ಆಡುತ್ತ ಹೋಗಿ ನೀರುಳು ಮುಳುಗಿದ ಆಡುತ್ತ ಹೋಗಿ ನೀರುಳು ಮುಳುಗಿದ ಬೆಡವೆಂದರೆ ಬೆಟ್ಟವೆನ್ನಲಿ ಬೊತ್ತ ಬೆಡವೆಂದರೆ ಬೆಟ್ಟವೆನ್ನಲಿ ಬೊತ್ತ ಒಡುತೋಡುತ್ತ ಹೋಗಿ ದಾರು ನಿನಗಹಿದ ಒಡುತೋಡುತ್ತ ಹೋಗಿ ದಾರು ನಿನಗಹಿದ ಬಿಳಿಯ ಬೋದರೆ ಬಾಯ ಬಿಳಿಯ ಬೋದರೆ ಬಾಯ ಬಿಳಿಯ ಬೋದರೆ ಬಾಯ ನೆರೆದೊರಗಿದ ಇವ ನಮ್ಮ ಮಾತು ಕೇಳದೆ ಕೊಂಡನಾದ ಇವ ನಮ್ಮ ಮಾತು ಕೇಳದೆ ಕೊಂಡನಾದ ಬಿಡಿದುಕೊಂಡು ಹೋಗಲಾಗಿ ಬಿಡಿದುಕೊಂಡು ಹೋಗಲಾಗಿ ಹುಲ್ಲಲಿ ಬ್ರಾಹ್ಮಣನ ಕಣ್ಣ ತಿರಿದ ಬುದ್ಧಿ ಹುಲ್ಲಲಿ ಬ್ರಾಹ್ಮಣನ ಕಣ್ಣ ತಿರಿದ ಬುದ್ಧಿ ಇಲ್ಲವೆಂದರೆ ಕೈಲಿ ಕೊಡಲಿಯ ಬಿಡಿದ ಬಿಲ್ಲು ಬಿಡಿದು ತಾನು ರಂಗೆದರ ಕೊಂದ ಬಿಲ್ಲು ಬಿಡಿದು ತಾನು ರಂಗೆದರ ಕೊಂದ ಬಲ್ಲಿದ ಮಾವನ ಬಲ್ಲಿದ ಮಾವನ ಬಲ್ಲಿದ ಮಾವನ ಶಿರವನೆ ಕರೆದ ಇವ ನಮ್ಮ ಮಾತು ಕೇಳದೆ ಮಂಟನಾದ ಇವ ನಮ್ಮ ಮಾತು ಕೇಳದೆ ಮಂಟನಾದ ಇವನ ಬಿಡಿದುಕೊಂಡು ಹೋಗಲಾಗಿ ಬಿಡಿದುಕೊಂಡು ಹೋಗಲಾಗಿ ಬತ್ತಲೆ ಕುದುರೆಯ ಹತ್ತಬೇಡ ಎಂದರೆ ಬತ್ತಲೆ ಕುದುರೆಯ ಹತ್ತಬೇಡ ಹತ್ತಿದನೋ ಇವ ಛಲದಿಂದ ಹತ್ತಿದನೋ ಇವ ಛಲದಿಂದ ಬತ್ತಲೆ ಕುದುರೆಯ ಹತ್ತಬೇಡ ಎಂದರೆ ಬತ್ತಲೆ ಕುದುರೆಯ ಹತ್ತಬೇಡ ಎಂದರೆ ಹತ್ತಿದನೋ ಇವ ಛಲದಿಂದ ಭಕ್ತವತ್ಸಲ ಸಿರಿ ಪುರಂದರ ವಿಠಲ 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 ಭಕ್ತವತ್ಸಲ ಸಿರಿ ಪುರಂದರ ವಿಠಲ ಭಕ್ತವತ್ಸಲ ಪುರಂದರ ವಿಠಲ ಎತ್ತಲಾದರೂ ಕೊಂಡು ಎತ್ತಲಾದರೂ ಕೊಂಡು ಎತ್ತಲಾದರೂ ಕೊಂಡು ಹೋಗೆಲೋ ಜೋಗಿ ಇವ ನಮ್ಮ ಮಾತು ಕೇಳದೆ ಮುಂಡನಾದ ಇವ ನಮ್ಮ ಮಾತು ಕೇಳದೆ ಮುಂಡನಾದ ನಮ್ಮ ಮಾತು ಕೇಳದೆ ಮುಂಡನಾದ ಬಿಡಿದುಕೊಂಡು ಹೋಗಲೋ ಜೋಗಿ ಬಿಡಿದುಕೊಂಡು ಹೋಗಲೋ ಜೋಗಿ ಇವ ನಮ್ಮ ಮಾತು ಕೇಳದೆ ನಮ್ಮ ಮಾತು ಕೇಳದೆ ನಮ್ಮ ಮಾತು ಕೇಳದೆ ಮುಂಡನಾದ ಇವ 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 ನಮ್ಮ ಮಾತು ಕೇಳದೆ ಮುಂಡನಾದ ಇವ ನಮ್ಮ ಮಾತು ಕೇಳದೆ ಮುಂಡನಾದ ಇವನ ಬಿಡಿದುಕೊಂಡು ಹೋಗಲೋ ಜೋಗಿ
ಬಾರಿ ಐಸಿರದ ಕಾರ್ಯಕ್ರಮ ಒಂದು ಅದಕ್ಕೆ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಪನ್ಪಿನಂಚಿನ ಈ ಒಂಜಿ ಪೊರ್ಲದೊಂಜಿ ಕ್ಷೇತ್ರ ಈ ಕ್ಷೇತ್ರಗೊಂಜಿ ಸಭಾಭವನ ಬೋರ್ಡು ಪನ್ಪಿನ ಮಸ್ತ್ ವರ್ಷದ ಮಾತ ಆಸೆ ಅಂಚೆನೆ ಅವೇನ ಸನ್ಮಾನ್ಯ ಶಾಸಕರು ಯು ಟಿ ಖಾದರ್ ಬೆರಡ ಒಂಜಿ ಮಸ್ತ್ ಕರ್ತೆ ಮನವಿ ಮಲ್ತೀನಿ ಅವರ ಆ ಸಭಾಭವನ ಇನಿ ಉದಿಪನ ಆಪಿನಂಚಿನ ಪೊರ್ಲು ಈ ಸಭಾಭವನ ಉದಿಪನಗು ಬೈದಿನಂಚಿನ ಇನಿ ಎಂಕಲ ಸನ್ಮಾನ್ಯ ಯು ಟಿ ಖಾದರ್ ಬರೋಡ್ತುಂಡು ಆಂಡ ಕಾರ್ಯಕ್ರಮದ ನಿಮಿತ್ತ ಬೇತೆ ಕಾರ್ಯಕ್ರಮ ಬೆಂಗಳೂರು ಉಲ್ಲೇರ್ ಪಂಪಿನಂಚಿನ ಸಂದೇಶ ಬೇದನು ಅರ್ನ ಅನುಮತಿ ಪಡೆಯೊಂದು ಈ ಕಾರ್ಯಕ್ರಮದ ಈ ಒಂಜಿ ಸಭಾಭವನದ ಉದ್ದೀಪನನು ಸುರೇಶ್ ಪಟ್ನಗರ ಧಾರ್ಮಿಕ ಪರಿಷತ್ ಸದಸ್ಯರು ಬೇರೆ ಉದ್ದೀಪನ ಮಲ್ಪರ ಉಲ್ಲೇರು ಅಧ್ಯಕ್ಷನ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ನಮ್ಮ ಐತ ಮ್ಯಾನೇಜಿಂಗ್ ಟ್ರಸ್ಟಿ ಆದ ಐತೊಟ್ಟಿಗೆ ಮಸ್ತ್ ಸಂಘ ಸಂಸ್ಥೆ ಪುನಾರು ಐತೊಟ್ಟಿಗೆ ನಮ್ಮ ಈ ಕಾರ್ಯಕ್ರಮಡು ಸನ್ಮಾನಿತ ಶಶಿಕಲಾ ಅಂಬೇಡ್ಕರ್ ನಗರ ಮಾಜಿ ಅಧ್ಯಕ್ಷರು ನಗರಸಭೆ ಉಳ್ಳಾಲ ಸನ್ಮಾನಿತ ಎಜೆ ಶೇಖರ್ ನಮ್ಮ ಆಡಳಿತ ಮುಕ್ತೇಶ್ವರರು ಉಮಾಮಹೇಶ್ವರ ದೇವಸ್ಥಾನ ಕಾಪೆಕಾಡ್ ಬಾಜಿಲ್ ಡಿಸೋದು ಅಂತ ಕೊಡ್ತಾರೆ ನಮ್ಮೊಟ್ಟಿಗೆ ಸೇರೋರು ತುಳಸಿದಾಸ್ ಸಹಾಯಕ ಇಂಜಿನಿಯರ್ ಉಳ್ಳಾಲ ನಗರಸಭೆ ಉಳ್ಳಾಲ ಅಂಚೆನೆ ಗೋಪಿನಾಥ್ ಕಾಪೆಕಾಡ್ ಉಮಾಮಹೇಶ್ವರ ಕಬಡ್ಡಿ ಅಕಾಡೆಮಿ ಸನ್ಮಾನಿತ ಅರ್ಷದ್ ಅಮೀರ್ ಗುತ್ತಿಗೆದಾರರು ಅಂಚೆನೆ ಹರೀಶ್ ಚಂದ್ರ ಅಧ್ಯಕ್ಷರು ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೇವಸ್ಥಾನ ಸಮಿತಿ ಕಾಪಿಕಾಡ್ ಉಳ್ಳಾರ ದಿನೇಶ್ ಕಾಪಿಕಾಡ್ ಅಧ್ಯಕ್ಷರು ಅಂಚನೆ ಗುರುಕಾರ ಅಂಚಿನ ಶ್ರೀನಿವಾಸ್ ಮುಕ್ಲ ಒಟ್ಟಿಗೆ ಮುತಾಲಿ ಕೇಳು ಇತ್ತೆ ಈ ಒಂದು ಉದೀಪನ ಹಾಕೊಂಡು ಸುರುಕಾದ ಈ ಮನ್ನದ ಸತ್ಯುಲಾಯನಂಚಿನ ಮಗನೇನೆ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ದೇವರಿಗೆ ತರತಗ್ಗ ಒಂದು ಮಹಾಗಣಪತಿ ದೇವರ ಪಾದಗು ಚಿತ್ತಗ ಅಡ್ಡಬೂರೊಂದು ಉಮಾಮಹೇಶ್ವರ ದೇವರಿಗೆ ಅಡ್ಡಬೂರೊಂದು ಕಟ್ಟಡೊಂಜಿ ಪೊಟ್ಟ ಪ್ರಕಾರವಾದ ಮೂವರು ಮುಗೇರ್ಲ ಸತ್ಯನ ಆಧಾರ ಪತ್ತೊಂದು ವರ್ತಿ ತಂಗಡಿ ಅಪ್ಪೆ ಮಾಕಾಲಿ ಚಿತ್ತೊಂದು ಪತ್ತೊಂದು ದೈವರಾಜ ಬಬ್ಬುಸ್ವಾಮಿನಿ ಕೊರಗಜ್ಜನ ದುಂಬುದಿ ಒಂದು ಸರ್ವ ಸತ್ಯನ ಸಾನ್ನಿಧ್ಯಗು ತರತಗ್ಗ ಒಂದು ಇತ್ತೆ ಈ ಉದೀಪನ ಕಾರ್ಯಕ್ರಮವನ್ನು ಮಲ್ತು ಕೊರಡು ಬಂದಿಗೆ ಸುರೇಶ್ ಪಟ್ನಗರ್ ಮತ್ತು ಬಿಂದ್ಯಾನಗರ ಸೇರಿಗೆ ಬಂದುಲೆ ಶ್ರೀಕೃಷ್ಣ ಭಜನಾ ಮಂಡಳಿ ಕಾಪಿಕಾಡು ಉಳ್ಳಾಲ ತನ್ನ ಎರಡು ಒಂಜಿ ಪೊರ್ಲುದ ಸಭಾಭವನ ಮುಲ್ಪ ಆವುಡು ಪನ್ಪಿನಂಚಿನ ಸಂಕಲ್ಪದ ಲಕನೆ ಇಂಥ ದಿನ ಆ ಒಂಜಿ ಕಾಲ ಕೂಡ್ದು ಬೈದನು ಬಂದುಲೆ ಸುರುಕಾದ ಮಗನನೆ ಕಾತೊಂಬತ್ತಿನ ಸ್ವಾಮಿ ಸೋಮನಾಥ ದೇವೇರು ಮಹಾಗಣಪತಿ ದೇವೇರು ಉಮಾಮಹೇಶ್ವರಿ ದೇವೇರು ಮನ್ನಡು ಆರಾಧ್ಯ ಮೂರ್ತಿ ಅದು ಬೆಳಗೊಂದು ಬತ್ತಿನಂಚಿನ ಶ್ರೀಕೃಷ್ಣ ಪರಮಾತ್ಮಗ ಸುಗಿತೊಂದು ಅಪ್ಪೆ ಮಾಕಾಲ್ದಿನ ಪಾದಗು ಅಡ್ಡಬೂರೊಂದು ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೈವಲಿನ ದುಂಬುದಿ ಒಂದು ದೈವರಾಜ ಶ್ರೀ ಬಬ್ಬುಸ್ವಾಮಿ ಅಂಚೆನೆ ಸಾರ್ಲ ಪಟ್ಟದನ್ನ ಕೊರಗಜ್ಜನ ದುಂಬುದಿ ಒಂದು ಈ ಕಾರ್ಯಕ್ರಮನು ಸುರು ಮಲ್ಪೊಂದುಲ್ಲ ಬಂದುಲೆ ಈ ಒಂಜಿ ಕಾರ್ಯಕ್ರಮದ ಸುರುಕಾದ ಪ್ರಾರ್ಥನೆ ಮೂಲಕ ಈ ಕಾರ್ಯಕ್ರಮನು ನಡಪಾದು ಕೊರಡು ಪಂದು ಕೆಂದುಲ್ಲೆ ಸಾನ್ವಿ ಈ ಕಾರ್ಯಕ್ರಮದ ಪ್ರಾರ್ಥನೆಯನ್ನು ನಡಪಾದು ಕೊರಡು ಪಂದು ಕೇನುದುಲ್ಲೆ ಮಹಾಕಾಯ ಸೂರ್ಯ ಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇಯ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಕಾರ್ಯೇಷು ಸರ್ವದಾ ಸುಗಿತೊನ್ನಂಚಿನ ಸಾನ್ವಿ ಬೆರಗ ಸೊಲ್ಮೆನ್ ಸಂದೈ ತಮ್ಮಲ್ತೊಂದು ಬಂದುಲೆ ಒಂಜಾತ ಮುಲ್ಪ ಈ ಒಂಜಿ ಕಾರ್ಯಕ್ರಮ ಸನ್ಮಾನ್ಯ ಯು ಟಿ ಖಾದರ್ ಇಂಥ ಕಾರ್ಯಕ್ರಮದ ಈ ಒಂಜಿ ಉದ್ಘಾಟನೆಯನ್ನು ಮಲ್ಪೊಡ್ತುಂಡು ಆಂಡ ಕಾರ್ಯಕ್ರಮದ ನಿಮಿತ್ತ ಅರ್ನ ಅನುಮತಿಯನ್ನು ಪಡೆಯೊಂದು ಈ ಒಂಜಿ ಕಾರ್ಯಕ್ರಮನು ಸುರೇಶ್ ಪಟ್ನಗರ ಅಂಬೇರು ನಡಪಾದು ಕೊರಲ್ಲೇರು ಬಂದುಲೆ ಧಾರ್ಮಿಕ ಪರಿಷತ್ ಸದಸ್ಯರಾದ ಚಿರುಂಬ ಭಗವತಿ ಕ್ಷೇತ್ರದ ಆಡಳಿತ ಮುಕ್ತೇಶ್ವರರಾದ ಈ ಒಂಜಿ ಕ್ಷೇತ್ರಗೂ ಮಸ್ತ್ ರೀತಿದ ಒಂಜಿ ಸಂಬಂಧ ವಿತ್ತಿನಂಚಿನ ವ್ಯಕ್ತಿ ಸನ್ಮಾನಿತ ಸುರೇಶ್ ಪಟ್ನಗರ ಅರೇನು ಮಾತ ಬಂದುಲ್ಲ ಪರವಾದ ಉಡಲ್ ದಿಂಜಿನ ಸುಲ್ಮೆನ್ ಸಂದೈ ತಮ್ಮಲ್ತೊಂದು ಮೂಕೆಡ್ ಎದುಕೊಂದುಲ್ಲೆ ಅರೆಗ್ ಅಧ್ಯಕ್ಷರಾಯನಂಚಿನ ದಿನೇಶ್ ಕಾಪಿಕಾಡ್ ಅರೆಗ್ ಶಾಲು ಪಾಡ್ದು ಮೂಕೆಡ್ ಎದುಕೊಂಡು ಪಂದುಕೆಂದುಲ್ಲೆ ಈ ಪೊರ್ತುಡು ದಿನೇಶ್ ಕಾಪಿಕಾಡ್ ಅಧ್ಯಕ್ಷರು ಬೇರೆ ಶಾಲು ಪುರ್ಪೊಡು ಮೂಕೆಡ್ ಎದುಕೊಂದುಲ್ಲೇರು ಅರೆಗ್ ಮಾತ ಬಂದುಲ್ಲ ಪರವಾದ ಮೂಕೆದ ಸ್ವಾಗತವನ್ನು ಕೊರೊಂದುಲ್ಲ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ
ಇಂಥ ಈ ಗುರ್ಕಾರ್ಮೇನ್ ಸುರೇಶ್ ಪಟ್ನಗರ ವಹಿಸೊಂಡ್ರ ಅಂಡ ಒಂತೆ ವ್ಯತ್ಯಾಸ ಅಂಡಿದ ಅದಕ್ಕೆ ಎಂಡ ಯುಟಿ ಖಾದರ್ ಬೇರೆ ಇಜ್ಜಂದಿನ ಇರ್ದವರ ಈ ಒಂಜಿ ಗುರ್ಕಾರ್ಮೇನ್ ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಅಲೆಮಾರಿ ನಿಗಮದ ಮಾಜಿ ಗುರ್ಕಾರ ಅದು ಮಸ್ತ್ ಎಡ್ಡೆ ಕಾರ್ಯಕ್ರಮ ಮಲ್ತಿನಾರು ಐತೊಟ್ಟಿಗೆ ನಮ್ಮ ವಿದ್ಯಾರತ್ನ ಆಂಗ್ಲ ಮಾಧ್ಯಮ ಶಾಲೆದ ಐತ ಒಂಜಿ ಟ್ರಸ್ಟಿ ಆದ ಆಡಳಿತ ಟ್ರಸ್ಟಿ ಆದ ನಮ್ಮ ಬೋರ್ಡ್ ತಿನಂಚಿನ ವ್ಯಕ್ತಿ ಬಂದುಲೆ ಅರೇನು ಮಾತ ಬಂದುಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಎದುಕೊಂದುಲೆ ಯು ಕೆ ಬಾಬು ಬೇರೆ ಅವರಿಗೆ ಶಾಲ್ ಪಾಡ್ದು ಮೋಕೆ ಎದುಕೊಂಡು ಪಂದಕೆಂದುಲೆ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಬಂದುಲೆ ಶಶಿಕಲಾಕ ನಮ್ಮ ಶಶ್ಯಕ ಪ್ರೀತಿದ ನಗರಸಭೆದ ಮಾಜಿ ನಮ್ಮ ಅಧ್ಯಕ್ಷರು ನಮಕ ಬೋಡಿತಿನಂಚಿನ ವ್ಯಕ್ತಿ ಈ ಒಂಜಿ ಕಾರ್ಯಕ್ರಮಡು ಉಳ್ಳೆರು ಅರೆಲ್ಲ ಮಾತ ಬಂದುಲ್ನ ಪರವಾದ ಮೂಕೆಡು ಎದುಕೊಂದುಲ್ಲೆ ಕುಮಾರಿ ಸಾನ್ವಿ ಬತ್ತದ ಅರೆಗ್ ಶಾಲು ಪಾಡ್ದು ಮೂಕೆಡು ಎದುಕೊಂಡು ಪಂದಕೆಂದುಲ್ಲೆ ಶಶಿಯಕ್ಕಾಗ ಮಾತ ಬಂದುಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಎದುಕೊಂದುಲ್ಲೆ ಎಲ್ಲ ಬಂಧುಗಳ ಪರವಾಗಿ ಶಶಿಕಲಾ ಇವರಿಗೆ ಪ್ರೀತಿಪೂರ್ವಕವಾದ ಸ್ವಾಗತವನ್ನ ಕೊಡ್ತಾ ಇದ್ದೇವೆ. ಕಮಡು ನಮ್ಮ ಒಟ್ಟಿಗೆ ಉಳ್ಳೆರು ಸನ್ಮಶ್ರುತ ಎ.ಜೆ. ಶೇಖರ್ ಆಡಳಿತ ಮುಕ್ತೇಶ್ವರ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನ ಕಾಪಿಕಾಡ್ ಬಂದುಲೆ ಇಂಚೊಗು ನಮ್ಮ ಒಂಜಿ ಬ್ರಹ್ಮ ಕಲಶದ ಒಂಜಿ ಐಸಿರತುಯ್ಯ ಬಾರಿ ಪುರ್ಲದ ಒಂಜಿ ಶ್ರದ್ಧಾ ಭಕ್ತಿದ ಬಾರಿ ಅದ್ದೂರಿ ಆದ ಬಾರಿ ಮಸ್ತ್ ಗೌಜಿಡ್ ಬಂಡ ಇಡೀ ಒಂಜಿ ಮಾತ ಮರ್ಗಿಳ್ಳ ಆ ದೇವಸ್ಥಾನದ ಒಂಜಿ ಪುರಾಪುನು ದೆರ್ತ ಪಥದ ತೋಜಾಯಿನ ವ್ಯಕ್ತಿ ಇರಂದುಕೆಂಡು ಅವು ಎ.ಜೆ. ಶೇಖರನ್ನೇ ಬಂದುಲೆ ಅರೇನು ಮಾತ ಬಂದುಲ್ಲ ಪರವಾದ ಅರೆಗೆ ಮೋಕೆ ಹಿಡಿದುಕೊಂದುಲೆ ಕೃಷ್ಣನ್ನೇ ನಮ್ಮ ಅರ್ಚಕೇರು ಆರು ಬತ್ತದ ಅರೆಗೆ ಶಾಲು ಪಾಡ್ದು ಮೂಕೆಡು ಎದುಕೊಂಡು ಪಂದುಕೆಂದುಲೆ ಈ ಒಂಜಿ ಲಿಸ್ಟ್ ನಮ್ಮ ಬಾಜಿಲ್ ಡಿಸೋಜರ್ ಮಾಜಿ ಅಧ್ಯಕ್ಷರು ನಗರಸಭೆ ಉಳ್ಳಾಲ ಅಂಚೆನೆ ಸದಸ್ಯರ್ಲಾದ ಬಾರಿ ಎಡ್ಡೆಪ್ಪುದ ಕೆಲಸ ಮಲ್ತಿನಾರು ಬಂದುಲೆ ಅರೆಲ್ಲ ಮಾತ ಬಂದುಲ್ಲ ಪರವಾದ ಮೂಕೆಡು ಎದುಕೊಂದುಲ್ಲೆ ಸನ್ಮಾನಿತ ಬಾಜಿಲ್ ಡಿಸೋಜ ಬೇರೆಗೆ ಸುಂದರ್ ಬೇರೆ ಬತ್ತದ ಸುಂದರ್ ಕಾಪಿಕಾಡ್ ಬತ್ತ ಅರೆ ಮೂಕೆಡು ಎದುಕೊಂಡು ಪಂದಕೆಂದುಲ್ಲೆ ಸುಂದರ್ ಚೆಂಬುಗುಡ್ಡೆ ಬೇರೆ ಬಾಜಿಲ್ ಡಿಸೋಜರಿಗೆ ಶಾಲು ಪಾಡ್ದು ಮೂಕೆಡು ಎದುಕೊಂದುಲ್ಲೇರು ಕಾರ್ಯಕ್ರಮಡು ನಮ್ಮ ಒಟ್ಟಿಗೆ ಉಳ್ಳೇರು ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಳ್ಳಾಲ ನಗರಸಭೆತ ಸಹಾಯಕ ಇಂಜಿನಿಯರ್ ಆದ ಪುನಚಿನ ಸನ್ಮಶ್ರುತ ತುಳಸಿದಾಸ್ ಉಳ್ಳೇರು ಅರೆಲ್ಲ ಮಾತ ಬಂದುಲ್ಲ ಪರವಾದ ಮೂಕೆಡು ಎದುಕೊಂದುಲ್ಲೆ ಅರೆಗೆ ಭಗವಂತ ದಾಸ್ ಬತ್ತದ ಅರೆಗೆ ಶಾಲು ಪಕ್ಕ ಪೂಪುರ್ ಪೊಡು ಮೂಕೆಡು ಎದುಕೊಂಡು ಪಂದಕೆಂದುಲ್ಲೆ ಉಳ್ಳಾಲ ನಗರಸಭೆಯ ಸಹಾಯಕ ಇಂಜಿನಿಯರ್ ಆದಂತಹ ತುಳಸಿದಾಸ್ ರವರಿಗೆ ಎಲ್ಲ ಬಂಧುಗಳ ಪರವಾಗಿ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನ ಕೊಡ್ತಾ ಇದ್ದೇವೆ. ಇವರಿಗೆ ಭಗವಂತ ದಾಸ್ ರವರು ಶಾಲು ಮತ್ತು ಪುಷ್ಪದೊಂದಿಗೆ ಅವರನ್ನ ಸ್ವಾಗತಿಸಿದರೆ ಪ್ರೀತಿಪೂರ್ವಕವಾದಂತಹ ಸ್ವಾಗತವನ್ನ ಕೊಡ್ತಾ ಇದ್ದೇವೆ. ಅಂಚೆನೆ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಒಟ್ಟಿಗೆ ಉಳ್ಳೇರು ಗೋಪಿನಾಥ್ ಕಾಪಿಕಾಡ್ ಉಮಾಮಹೇಶ್ವರಿ ಕಬಡ್ಡಿ ಅಕಾಡೆಮಿದ ನಮ್ಮ ಅಧ್ಯಕ್ಷರಲ್ಲ ಪ್ರತಿ ಒಂಜಿ ಕಬಡ್ಡಿ ಕೂಟೋಗು ಮಸ್ತ್ ಪ್ರೋತ್ಸಾಹ ಕೊರಪಿನಂಚಿನ ವ್ಯಕ್ತಿ ನಮ್ಮ ಗೋಪಿಯನ್ನೇ ಬಂದುಲೆ ಅರೆನ ಮಾತ ಬಂದುಲ್ಲ ಪರವಾದ ಮೂಕೆಡು ಎದುಕೊಂದುಲ್ಲೆ ಅರೆಗೆ ಲಕ್ಷ್ಮಣ್ ಕಾಪಿಕಾಡ್ ಬತ್ತದ ಶಾಲ್ ಪಾಡ್ದು ಮೂಕೆಡು ಎದುಕೊಂಡು ರಾಜ್ಯ ರಾಷ್ಟ್ರ ಮಟ್ಟನು ಮಿನ್ಕಿದಿನಾರು ಗೋಪಿಯನ್ನೇ ಅರೆಲ್ಲ ಮಾತ ಬಂದುಲ್ಲ ಪರವಾದ ಮೂಕೆಡು ಎದುಕೊಂದುಲ್ಲೆ ಈ ಲೇಸಿಡ್ ಈ ಒಂಜಿ ನಮ್ಮ ನೂತನ ಸಭಾಭವನದ ಆಯ್ತಾ ಕಾಂಟ್ರಾಕ್ಟ್ದಾರರು ಪಂಡ ಗುತ್ತಿಗೆದಾರರ ನೆಚ್ಚಿನ ಅರ್ಷದ್ ಅಮೀರ್ ನಮ್ಮೊಟ್ಟಿಗೆಲ್ಲರು ಅರೆಲ್ಲ ಮಾತ ಬಂದುಲ್ಲ ಪರವಾದ ಮೂಕೆಡು ಎದುಕೊಂದುಲ್ಲೆ ಅರೆಗೆ ಶ್ರೀಮಾನ್ ಅರುಣ್ ಕಾಪಿಕಾಡ್ ಬತ್ತದಾರೆ ಮೂಕೆಡು ಎದುಕೊನೋಡು ಅರುಣ್ ಕಾಪಿಕಾಡ್ ಬತ್ತ ಎದುಕೊನೋಡು ಹರಿಶ್ಚಂದ್ರ ಕಾಪಿಕಾಡ್ ನಮ್ಮೊಟ್ಟಿಗೆ ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೇವಸ್ಥಾನದ ಅಧ್ಯಕ್ಷರಾದ KSRTCದ ಆ ಒಂದು SC/ST ನೌಕರ ಸಂಘದ ಅಧ್ಯಕ್ಷರಾದ ಮಸ್ತ್ ಸಂಘ ಸಂಸ್ಥೆ ಪುನರ್ ಅರೆಲ್ಲ ಅರೆಗೆ ಪುರಂದರ ಪಥದ ಮೂಕೆ ಎದುಕೊಂಡು ಬಂದಿಗೆಂದುಲ್ಲ ಪುರಂದರ ಪಥದ ಅರೆನು ಮೂಕೆ ಎದುಕೊಂಡು ಬಂದಿಗೆಂದುಲ್ಲ ಈ ಒಂದು ಲೇಸೆಡ್ ನಮ್ಮ ಈ ಶ್ರೀಕೃಷ್ಣ ಭಜನಾ ಮಂದಿರದ ಅಧ್ಯಕ್ಷರು ದಿನೇಶ್ ಕಾಪಿಕಾಡ್ ಬೇರೆ ಸರಿಸುಮಾರು ಈ ಒಂದು ಭಜನಾ ಮಂದಿರನು ಇಡೀ ಕುಟ್ಲದ ಏತು ಭಾಗೊಂಡ ಅಲ್ಪದ ಜನಮಾನಿಲೆಗೂ ತೋಜಾಯಿನ ವ್ಯಕ್ತಿತ್ವ ನಾವು ದಿನೇಶ್ ಕಾಪಿಕಾಡ್ ಯಾಕೆಂಡ ಸ್ವಲ್ಪ ಕಾರ್ಯಕ್ರಮ ಒಂದು ನಿರಂತರ ಕಾರ್ಯಕ್ರಮ ಪಾಡೊಂದು ಒಳ್ಪೊಲ್ಪದ ವ್ಯಕ್ತಿಲ್ ಮತ್ತು ಮುಲ್ಪ ಈ ಬದದ ಈ ಕ್ಷೇತ್ರ ಅಂತೂ ಇನ್ನ ಕ್ಲಪಗ ದಿನೇಶ್ ಕಾಪಿಕಾಡ್ ಈ ಒಂದು ಎದುಕೊಂಡು
ಪಂದು ಕೇಂದುಲೆ ಭರತ್ ಬತ್ತದ ದಿನೇಶ್ ಕಾಪಿಕಾಡ್ ಬೇರೆ ಮೂಕೇಡು ಎದ್ದುಕೊಂಡು ಪಂದು ಕೇನುದುಲ್ಲ. ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೇವಸ್ಥಾನದ ಗುರಿಕಾರರ ನೆಂಚಿನ ಶ್ರೀನಿವಾಸ್ ನಮ್ಮೊಟ್ಟಿಗೆ ಉಲ್ಲೇರು ಅರೆಲ್ಲ ಮಾತ ಬಂದುಲ್ಲ ಪರಬಾದ ಮೂಕೇಡು ಎದ್ದುಕೊಂಡುಲ್ಲ. ಅರೆಗೆ ದುರ್ಗಾ ಪ್ರಸಾದ್ ಅರೇನು ಶಾಲು ಪಾಡ್ದು ಮೂಕೇಡು ಎದ್ದುಕೊಂಡು ಪಂದು ಕೇಂದುಲೆ. ಉಪ ತಹಶೀಲ್ದಾರ್ ಅದು ಪುನಚಿನ ಶ್ರೀಮಾನ್ ರಾಮ ಬೇರು ಈ ಸ್ಟೇಜಿಗೆ ಬರಲು ಮಾತಾ ಬಂದುಲ್ಲ ಪ್ರಭಾದ ಮೂಕೇಡು ಎದ್ದುಕೊಂಡು ಅರೆಗೆ ನಾಗರಾಜ್ ಬತ್ತದ ಶಾಲು ಪಾಡ್ದು ಮೂಕೇಡು ಎದ್ದುಕೊಂಡು ಪಂದು ಕೇಂದುಲೆ. ಈ ಪೊರ್ತುಡು ಮೂಕೇಡು ಎದ್ದುಕೊಂಡು ಬಂದುಲೆ ಜಿಂಜ ಪೊರ್ತುಕೊಂಡು ಪೋಂದೆ ಉದಿಪ್ಪನದ ಕಾರ್ಯಕ್ರಮ ನಡಪಾದು ಕೊರಡು ಪಂದು ಕೇಂದುಲೆ. ಇತ್ತೆ ಈ ಒಂಜಿ ತುಡರ್ ಅರ್ಲಾದು ಈ ಒಂಜಿ ಸಭೆಲೇಸಿ ಉದಿಪ್ಪನ ಆಪುಂಡು. ಇದು ಉಮಾಮಹೇಶ್ವರ ದೇವಸ್ಥಾನ ಬೇರೆ ಸುರುತ ತುಡರ್ನ ದೇವರಿಗೆ ಅರ್ಪಿತ ಮಲ್ತೊಂದೇರು. ಈ ಒಂಜಿ ಕೂಟ ದ ಬಿನ್ನೆರ್ ನಕಲಂಚಿನ ಶಶಿಕಲಕ್ಕ, ಸುರೇಶ್ ಭಟ್ನಗರ, ಗೋಪಿನಾಥ್ ಕಾಪೇಕಾಡ್ ಅಂಚನೆ ಮಾತ ಬಿನ್ನೆರ್ ನಕಲ ಸೇರಿಗೇಡಿ ಉದಿಪನ ಅವನುಂಡು. ಬಾಸಿಲ್ ಡಿ ಸೋಜಾ, ಭಾರತದ ಸಂವಿಧಾನ ಶಿಲ್ಪಿ ಭಾರತ ರತ್ನ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಅವರಿಗೆ ಪುಷ್ಪಾರ್ಚನೆಯಾಗ್ತಿದೆ ಬಂಧುಗಳೇ. ಈ ಒಂದು ಪುಷ್ಪಾರ್ಚನೆಯ ಮೂಲಕ ನಮ್ಮೆಲ್ಲರ ಗೌರವದ ವಿಶ್ವದ ಸಂಕೇತವಾದಂತಹ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಅವರಿಗೆ ಗೌರವ ಕಾರ್ಯಕ್ರಮ ನಡೆದಿದೆ. ದೇವರನ ಸಾನ್ನಿಧ್ಯೋಡು ಬಾರಿ ಪೊರ್ಲುಡು ಒಂಜಿ ಸಭಾಭವನ ಉದಿಪನಾತಂಡು. ಸಭಾಭವನದ ಉದಿಪನೋರ್ದುಲ ದುಂಬತ್ತಾದು ನಮ್ಮ ಇನಿ ಪುಷ್ಪಾರ್ಚನೆ ಮಲ್ತ ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ 33 ಕೋಟಿ ದೇವತೆಗಳಿಂದ ಹಿಂದುಲ್ನ ಈ ನಮ್ಮ ಸಂಪ್ರದಾಯ ಪನ್ಪ ಬಂದುಲೆ. ಈ 33 ಕೋಟಿ ದೇವತೆನಕ್ಲಿರದ ಶ್ರೇಷ್ಠ ದೇವರಿಂದ ಕೇಂಡ ಅವು ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಬಂದುಲೆ. ದಯಕೇಂಡ ಒಂಜಿ 195 ರಾಷ್ಟ್ರ ಒಳ್ಳಿಡಿತ್ತಂಡ 146 ರಾಷ್ಟ್ರೋಡು ಒರಿಯನ ಪುಟ್ಟು ಪರ್ಬಾಚರ ಮತ್ತು ನಾವು ಬಾಬಾ ಸಾಹೇಬ್ ಅಂಬೇಡ್ಕರ್ನ ಮಾತ್ರೆ ಇನಿ ಅಮೆರಿಕದ ಒಬಾಮಾ ದುಪ್ಪಾಡು ಅಪದ ದಕ್ಷಿಣ ಉತ್ತರ ಕೊರಿಯಾದ ಅಧ್ಯಕ್ಷ ಆದುಪ್ಪಾಡು ಪ್ರತಿ ಒರಿಯನ 4-5 ಕೋಟಿ ಟುಪ್ಪುನಂಜಿ ಪುದರ್ ಎತ್ತಿನಾಂಡ ವಿಶ್ವದ ಒಂಜೇ ಒಂಜಿ ಪುದರವು ಬಾಬಾ ಸಾಹೇಬ್ ಅಂಬೇಡ್ಕರ್ 2 ವರ್ಷ 11 ತಿಂಗಳು 7 ದಿನ ಆ ಸಂವಿಧಾನ ಬರೆದು 7 ಜನ ಕರಡು ಸಮಿತಿ ದಿತ್ತಿನಲ್ಲ ಐಟ ಮೂಲವಾಯಿನಂಚಿನ ಶಕ್ತಿ ಇರಿಂದ ಕೇಂಡ ಅವು ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಇನಿ ಈ ಸಭಾಭವನ ಆವಡಿತ್ತಿನಾಂಡ ಮೂಲ ಪ್ರೇರಕ ಕಾರಣ ಐಕೆ ನಮಕ್ ಶಕ್ತಿ ಕೊಡ್ತಿನಾರಿತಿಂಡ ಅವು ಡಾಕ್ಟರ್ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಒವೇ ಪಕ್ಷಲತ್ ಒವೇ ದಾಲತ್ ದಯಕೇಂಡ ಆ ಪಕ್ಷತ್ತಿಂಡಲ ಅರ್ನ ಸಂವಿಧಾನದ ಅಡಿಟ್ ನಮ್ಮ ಬದುಕದ ಆರಕೋರ್ನಂಚಿನ ಪ್ರತಿ ಒಂಜಿ ಅಧಿಕಾರನು ನಮ್ಮ ಬಳಕೆ ಮಲ್ತಿದ
ಆರು ಕೊರ್ತಿನಂಚಿನ ರಿಸರ್ವೇಶನ್ ನಮ್ಮ ಬಳಕೆ ಮಲ್ತಿದ ಆ ರೀತಿನೇಟೆ ನಮ್ಮ ಮಾತ ಶ್ರೇಷ್ಠ ಅಂದು ಪನೊಂದು ಈ ಒಂಜಿ ಪುರ್ಲುದ ಕಾರ್ಯಕ್ರಮನು ನಮ್ಮ ಉದಿಪನ ಮಲ್ತದಿನ ಆರು ಸನ್ಮಾನ್ಶುತ ಸುರೇಶ್ ಭಟ್ನಗರ ಇತ್ತೆ ಆರು ರಡ್ಡು ನುಡಿ ಕೊರೋಡು ಪಂದು ಕೇನದುಲ್ಲೆ ಅಪ್ಪೆ ಭಗವತಿಗೆ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ಅಂಚನೆ ಈ ಭಾಗದ ಎಂಕಲ್ನ ಪೂರ ಆರಾಧ್ಯ ಮಲ್ಪುನಂಚನೆ ಅಪ್ಪೆ ಮಾಕಾಳಿನ್ಲ ನಮಸ್ಕಾರ ಮಲ್ತೊಂದು ಅಂಚನೆ ಕೃಷ್ಣ ಭಜನಾ ಮಂದಿರದ ಆರಾಧ ದೇವರೇನ ಕೃಷ್ಣ ದೇವರೇಗಲ ಅಡ್ಡಪೂರೊಂದು ಇನಿ ಕೃಷ್ಣ ಭಜನಾ ಮಂಡಳಿದ ಒಂಜಿ ನೇತೃತ್ವಡು ಇನಿ ಸರಕಾರದ ಒಂಜಿ ಸಮುದಾಯ ಭವನ ಆವಡೊಂದು ಮುಲ್ತ ಭಜನಾ ಮಂದಿರದ ಅಧ್ಯಕ್ಷರ್ಲ ಐತ ಕಾರ್ಯಕಾರಿ ಸಮಿತಿ ಸದಸ್ಯರನ್ನಕ್ಕಲು ಶಾಸಕರಿಗೆ ಮನವಿ ಕೋರ್ನ ಆ ಒಂಜಿ ಪ್ರಕ್ರಿಯೆ ಇನಿ ಪೂರ್ಣ ಅದು ಇನಿ ಉದ್ಘಾಟನೆ ಎಂಕಲ್ನ ಈ ಭಾಗದ ಶಾಸಕರು ಅಂಚನೆ ಎಂಕಲ್ನ ವಿಧಾನಸಭಾದ ಅಧ್ಯಕ್ಷರಾಯಿನ ಟಿ ಖಾದರ್ ಮಲ್ಪೋಡಿತ್ತಂಡು ಆಂಡ ಅಧ್ಯಕ್ಷರು ಎರಡನೇ ಸಮಯಕ್ಕೆ ಇಂದಿನಿ ಫಿಕ್ಸ್ ಮಲ್ತೀನಿ ಆಂಡ ಅನಿವಾರ್ಯ ಕಾರ್ಯಡು ಅರ್ನ ಅನುಪಸ್ಥಿತಿಡು ಇನಿ ಎಂಕಲು ಉದ್ಘಾಟನೆ ಮಲ್ದ ಅವು ಹೆಂಚಿನ ಮನಾಗ ನಿಜವಾದ ಹಿರಿಯ ಕುಲ್ಪುರ ಇತ್ತೇರು ಆಂಡ ಆ ಸರ್ಕಾರದ ಒಂಜಿ ಕಾರ್ಯಕ್ರಮ ಆದ್ರ ಸರ್ಕಾರದ ಒಂಜಿ ಪ್ರೋಟೋಕಾಲ್ ಪ್ರಕಾರ ಎಂಕ್ ಆ ಭಾಗ್ಯ ಬೈತಂಡು ಅಂಚ ಇನಿ ಉದ್ಘಾಟನೆ ಮಲ್ತಿನಂಚಿನ ಎಂಕಲ್ನ ಈ ಸಮಾರಂಭಡು ವೇದಿಕೆಡು ಎಂಕಲ್ನ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಅಂಚನೆ ಎನ್ನ ಆತ್ಮೀಯರಾಯಿನ ವಿದ್ಯಾರತ್ನ ಶಾಲೆದ ಎಂಕಲ್ನ ಮಸ್ತ್ ಪೂರ ಈ ಭಾಗ ಸಾಕಾರ ಮಲ್ಪನಂಚಿನ ರೆಡ್ಡು ಜಾನ್ಲ ರವೀಂದ್ರ ಶೆಟ್ಲ ಶೇಖರಣ್ಣೆಲ್ಲ ಅಂಚನೆ ಎಂಕಲ್ನ ಕಬಡ್ಡಿ ಅಕಾಡೆಮಿದ ಅಧ್ಯಕ್ಷರು ಉಳ್ಳೇರು ಅಂಚನೆ ಈ ಒಂದು ಇನಿ ಆವಡು ನಿಂತಿನ ನಮ್ಮ ನಗರಸಭೆತ ಅಧ್ಯಕ್ಷರು ಮಾಜಿ ಅಧ್ಯಕ್ಷರು ಶಶಿಕಲಕ್ಕ ಅರ್ನ ಪ್ರಯತ್ನ ಮಸ್ತುಂಡು ನಿಜವಾದ ಅರ್ನ ಅವಧಿ ಉಪ್ಪುನಗಂದು ಆವಡಿತ್ತಲು ಆಂಡಲ್ಲ ಇನಿ ಯಾರು ಉಳ್ಳೇರು ಉಪಸ್ಥಿತಿ ಅಂಚನೆ ಇಂಜಿನಿಯರ್ ಉಳ್ಳೇರು ಅಂಚನೆ ಈ ಭಾಗದ ಪೂರ ಸಪೋರ್ಟ್ ಮಾಡ್ತಿನ ಕೌನ್ಸಿಲರ್ ನಮ್ಮ ಬಾಜಿಲ್ ಡಿ ಸೋಜರ್ ಉಳ್ಳೇರು ಅಂಚನೆ ಇಂದೆತ್ತ ನಿಜವಾದ್ಲ ಇನಿ ಸಮುದಾಯ ಭವನ ಆವಡುಂದಾಂಡ ಯಾನು ತೂತೆ ಈ ಎಂಕಲ್ನ ಅಂದೆತ್ತ ಅಧ್ಯಕ್ಷರು ದಿನೇಶರು ಆರು ಶಾಸಕರನೊಂಜಿ ಬೆರಿ ಬುಡ್ತಿನೇ ಇಜ್ಜರು ಆರು ಒವ್ಲೊಂಜಿ ಕೆಲಸ ಆವಡುಂದಾಂಡ ಮಕ್ಕಳ ದೇವಸ್ಥಾನ ಉಪ್ಪುನಗಲ ಅಂಚನೆ ಒಂಜಿ ಆ ಸೀಟು ಬಾಟ್ರೆ ಅರೇನು ಬೆರಿ ಬರ್ತದೆ ದಿನಾಲ ಆರನ ಬೆರಿಕಬೋದು ಮಲ್ತಿನ ಅಂಚಿನ ಒಂಜಿ ವ್ಯಕ್ತಿ ಇನಿ ಎಂಜಿಲ್ನ ಪಡ ಅಂಚಿನ ಒಂಜಿ ಹಠವಾದಿನ ಕಲಿ ಇತ್ತಿನ ಹಿಡಿದಾದ್ರ ಇನಿ ಈ ಜಾಗೇಡು ಇಂದೊಂಜಿ ಸಮುದಾಯ ಭವನ ಸುರುಕ್ಕಾದ ಆ ದಿನೇಶನ ಅಭಿನಂದನೆ ಮಲ್ಪದು ಆಯಪನ್ನಾಗ ನೆತ್ತ ಬೆರಿಕ್ ಭಾರಿ ಪ್ರಯತ್ನ ಬೈದಿನ ಅಂಚಿನ ಇಂಕ ಗೊತ್ತಿತ್ತಿನ ವಿಷಯ ಅಂಚ ಇನಿ ಸಮುದಾಯ ಭವನ ಓಪನ್ ಆಡು ಅಂಚ ಊರೆಲ್ಲ ಉಳ್ಳೇರು ಎಂಕಲ ರೋಹಿತ್ ಕಾಪಿಕಾಡು ಉಳ್ಳೇರು ಅಂಚನೆ ಕಾಂಟ್ರಾಕ್ಟ್ ಉಳ್ಳೇರು ಅಂಚನೆ ಆಯ್ತು ಗುರಿಕಾರನಾಕಲು ಉಳ್ಳೇರು ಚಾಮುಂಡೇಶ್ವರಿ ಅಧ್ಯಕ್ಷರು ಉಳ್ಳೇರು ಬಾಬುಸ್ವಾಮಿದ ಗುರಿಕಾರಿ ಉಳ್ಳೇರು ಪೂರೆಲ್ಲ ಉಳ್ಳೇರು ಇನಿ ನಿಜವಾದಲ ಶಾಸಕರು ಈ ಭಾಗಾಗ ಎಂಕಲ ಗಾಂಧಿನಗರಾಡು ಸಾಧಾರಣ ಎನಕಡು ರವೀಂದ್ರ ಶೆಟ್ಟಿ ಬೇಡ ಪಂಡ ಸಾಧಾರಣ ಒಂಜಿ ಮೂಜಿ ಕೋಟಿ ಮುಟ್ಟ ಈ ಮೇಯ್ಕ್ ಆರು ಕೊರ್ತೇರು ನಿಜವಾದ್ಲ ಇನಿ ಎಂಕಲು ಭಜನಾ ಮಂದಿರದ ಲೆಕ್ಕಡು ಅರೇನು ನಿಜವಾದ ಒಂಜಿ ಗೌರವಿಸೋಡಿತ್ತಂಡು ಅಭಿನಂದನೆ ಮಲ್ಪೋಡಿತ್ತಂಡು ಆಂಡ ಬರುವೇರು ಎಲ್ಲಂಜಿ ಬರುವೇರು ನಿಜವಾದ್ಲ ಈ ಭಾಗದ ಬಾಬುಸ್ವಾಮಿನ ಅವಾರ್ಡು ಅತ್ತನ ಈಶ್ವರಾನಂದ ಭಜನಾ ಮಂದಿರ ಅವಾರ್ಡು ಅತ್ತನ ಮಹಾಕಾಲ್ ದೇವಸ್ಥಾನ ಅವಾರ್ಡು ಅತ್ತು ಮೂಲ ಹೋಗುಲ ಇತ್ತನಂಡ ಲಕ್ಷಗಟ್ಟಲೆ ಅನುದಾನ ಈ ಭಾಗರು ಕೊರ್ತಿನಂಚಿನ ಶಾಸಕರನ್ನು ನಿಜವಾದ್ಲ ಎಂಕಲು ಅಭಿನಂದನೆ ಮಲ್ಪುನಂಚಿನ ಸಂದರ್ಭ ಇತ್ತಂಡು ಬತ್ತಂಡ ಮಲ್ಪೋಡು ಹಾಕೊಂಡು ಇನಿ ಸಮುದಾಯ ಭವನ ಇನ್ನು ಯಾನ್ ಪನ್ಪುಣಿಂಚಿನ ಪನ್ನಾಗ ಈ ಭಾಗದ ಎಲ್ಲೆಲ್ಲೆ ಕಾರ್ಯಕ್ರಮಗ ಒಂಜಿ ಎಲ್ಲಿಯ ಅಂದೇಟು ನಿಕ್ಕಲು ಮಲ್ತದು ಮುಲ್ತಾಕ್ಳಿಗೆ ಒಂಜಿ ಸುಲಭಡು ಕೈಗೆ ಎಟಾಕುನಂಚಿನ ಒಂಜಿ ರೀತಿಲಿ ಇಂದೇನು ಮಲ್ಪೋಡು
ಪಂಡದು ಪನ್ನೊಂದು ಇನಿ ಕೃಷ್ಣ ಭಜನಾ ಮಂದಿರ ಇನಿ ಅವಲಾಂಚನೆ ಭಜನಾ ಮಂದಿರ ಇನಿ ಪೂರಾ ಭಜನಾ ಮಂದಿರಕ್ಕೆ ಸೇರಿಸೋ ಒಂದು ಇನಿ ಕಾರ್ಯಕ್ರಮ ಮಲ್ಪೇರು ವರ್ಷ ಕಾರ್ಯಕ್ರಮ ಮಲ್ಪೇರು ಈ ಸಮಿತಿಗೆ ಬೊಕ್ಕ ನಮ್ಮ ಮಹಾಕಾಲ್ ದೇವಸ್ಥಾನದ ಸಮಿತಿಗಳ ಒಂಜಿ ಹೊಂದಾಣಿಕೆ ಉಂಡು ನಿಜವಾದ್ಲ ಆಯ್ತ ಇತ್ತದ ಅಧ್ಯಕ್ಷರುಳ್ಳೇರು ಹರಿಯಾಣೆ ಆರ್ಲ ಇಂದಕ್ಕೆ ದುಂಬು ಬಾರಿ ಪೂರಂದೆತ ಕಾರ್ಯಕ್ರಮಕ್ಕೆ ಪ್ರಯತ್ನ ಬತ್ತಿನಾರು ನಿಜವಾದ್ಲ ಇತ್ತೆ ಮಹಾಕಾಲ್ ದೇವಸ್ಥಾನದ ಒಂಜಿ ಸಾಹಿತ್ಯ ಆರು ಸುರುಕು ಮಹಾಕಾಲ್ ದೇವಸ್ಥಾನಡ್ಲ ಆರು ಬಾರಿ ಕೆಲಸ ಮಲ್ತಿನ ಅಂಚಿನ ಯಾರನ್ನ ಇಂದಕ್ಕೆ ಬೈದಂಡು ಅಂಚಾದು ಪುನಗ ಯಾನ್ ಈತೆ ಬಾನ್ಪುನಿ ಮುಲ್ತ ಪೂರಾ ಭಾಗದ ಜನಕ್ಕೆಲ್ಲ ಒಂಜಿ ಹೊಂದಾಣಿಕೆ ಮಲ್ತೊಂದು ನಿಖಲು ಪೂರೆಲ್ಲ ಒಂಜಿ ಒಟ್ಟಿಗೆ ಕೊನೋದು ಒಂಜಿ ಅಂಬೇಡ್ಕರ್ನ ಸಂವಿಧಾನ ಇಂಚ ಉಂಡು ಆ ರೀತಿ ಸಂವಿಧಾನ ನಂಗೆ ಖಾಲಿ ಭಾರತ ದೇಶಗತ್ತು ನಮ್ಮ ಕಾಪಿ ಅಡುಗಲ ಆ ಸಂವಿಧಾನ ಬರೋಡು ನಮ್ಮ ತಿರ್ತು ಬೇತೆ ಮಿತ್ತು ಬೇತೆ ಮಲ್ತೊಂದು ಅಂಚ ಭಾವನೆ ಉಪರವಲ್ಲಿ ಪೂರ ಕಾರ್ಯಕ್ರಮಕ್ಕೆ ಪೂರೆಲ್ಲ ಸೇರ್ದು ಒಂಜಿ ಅಪ್ಪೆ ಜೋಕು ಲೆಕ್ಕ ನಿಖಲು ಎಂಚೆಂಚಿನ ಅಭಿವೃದ್ಧಿ ಸರ್ಕಾರದ ಆಪುಂಡು ಐನು ಕೊಂತದು ಈ ಭಾಗನ ಒಂಜಿ ಅಭಿವೃದ್ಧಿ ಮಲ್ಪನ ಸೆಕೆಟ್ ನಿಖಲು ಪೂರ ಕೈ ಜೋಡಿಸೋಡು ಬಂದು ನಿಖಲಿಗೆ ಅಪ್ಪ ಭಗವತಿನ ಆಶೀರ್ವಾದ ಉಪ್ಪಾಡು ನಿಖಲ ಸಮಿತಿಗೆ ಯಾನ್ ನಿಜವಾದ್ಲ ಒಂಜಿ ನಿಖಲು ಸರ್ಕಾರದ ಇನಿ ಬೆರಿ ಬತ್ತದು ಕೊಂತಾರತ್ತ ನಲವರ ನಿಖಲಿಗೆ ಅಭಿನಂದನೆ ಮಲ್ತೊಂದು ಎನ್ನ ರಡ್ಡು ಪಾತೆರನ್ನು ಯಾನ್ ಮುಗಿಪ ಸೊಲ್ಮೇಲ್ ಸುರೇಶ್ ಪಟ್ನಗರ ಬೆರಗ್ ಎ.ಜೆ. ಶೇಖರ್ ಈ ಒಂಜಿ ಕಾರ್ಯಕ್ರಮ ಪಿದಾಡೊಂದುಲ್ಲೇರು ಬಂದುಲೆ ಅರಗ ಮಾತ ಬಂದುಲ್ಲ ಪರಬಾದ ಹುಡಾದಿಂಜಿನ ಸೊಲ್ಮೇನ್ ಸಂದೇತ ಮತ್ತಂದ್ರೆ ಎ.ಜೆ. ಶೇಖರ್ ಇರಗ ಈ ಪೊರ್ತುಡು ಈ ಕಾರ್ಯಕ್ರಮ ಪಾಲ್ಡೆತ್ತು ನೇಕಾರ ಇರಗ ಸೊಲ್ಮೇನ್ ಸಂದೇತ ಮತ್ತದುಲ್ಲೆ ಬಂದುಲೆ ಉಪಸ್ಥಿತಿಯನ್ನು ಗೌರವ ಮಲ್ಪ ಚಾಮುಂಡೇಶ್ವರಿ ದೇವಸ್ಥಾನ ಉಳ್ಳಾಲ ಕಾಪಿಕಾಡ್ ಎಂದೇತ ನಮ್ಮ ಅಧ್ಯಕ್ಷರ್ಲ ಬಕ್ಕ ನಮ್ಮ ಸಂಘಟನೆದ ಪ್ರಮುಖರಾಯಿನಂಚಿನ ಗಿರೀಶ್ ಕುಮಾರ್ ಯುಕೆ ಎಂಬರ್ನ ಉಪಸ್ಥಿತಿಯನ್ನು ಗೌರವ ಮಲ್ತೊಂದುಲ್ಲೆ ಅಂಚನೆ ಉಳ್ಳಾಲ ಕಾಪಿಕಾಡ್ ಬಬ್ಬುಸ್ವಾಮಿ ದೇವಸ್ಥಾನದ ನಮ್ಮ ಗುರಿಕಾರಂಚಿನ ರಾಜ್ಕುಮಾರ್ ಎಂಬರ್ನ ಉಪಸ್ಥಿತಿ ಗೌರವ ಮಲ್ತೊಂದುಲ್ಲೆ ರವಿ ಎಸ್ ಗಾಂಧಿನಗರ ನಮ್ಮ ನಾಮನಿರ್ದೇಶ ಸದಸ್ಯ ಅರ್ನ ಉಪಸ್ಥಿತಿ ಗೌರವ ಮಲ್ತೊಂದುಲ್ಲೆ ಶಿವಾಜಿ ಫ್ರೆಂಡ್ ಸರ್ಕಲ್ದ ಅಧ್ಯಕ್ಷರು ಅಂಚನೆ ಕೊರಗತನ್ಯ ಸೇವಾ ಟ್ರಸ್ಟ್ದ ಅಧ್ಯಕ್ಷರ ಅಂಚಿನ ನವೀನ್ ಭಟ್ನಗರ್ ಎಂಬರ್ನ ಉಪಸ್ಥಿತಿ ಗೌರವ ಮಲ್ತೊಲೆ ವಾಸವನ್ನ ಇರ್ನ ಉಪಸ್ಥಿತಿ ಗೌರವ ಮಲ್ಪ ಮಾತೆರ್ನ ನಿಖಲ ಉಪಸ್ಥಿತಿ ಗೌರವ ಮಲ್ತೊಂದು ರಡ್ ನಿಮಿಷ ಮಾತ್ರ ಪಾತಿರುವೇರು ನಮ್ಮ ಡೆಪ್ಯೂಟಿ ತಹಶೀಲ್ದಾರ್ ಅಂಚಿನ ರಾಮಣ್ಣೆ ರಡ್ಡು ನುಡಿ ಇತ್ತ ನಿಖಲ ದುಂಬು ಉಳ್ಳಲ ನೆತ್ತ ಸಭಾಭವನದ ಉದ್ಘಾಟನೆದ ವೇದಿಕೆ ಉಪ್ಪುನಂಚಿನ ಗಣ್ಯಾತಿ ಗಣ್ಯರೇ ಎನ್ನ ಪ್ರೀತಿದ ಬಂಧುಲೆ ಬಹುಶಃ ಈ ಕೃಷ್ಣ ಭಜನಾ ಮಂದಿರ ಈ ಕೃಷ್ಣನ ಲೀಲೆ ಎಂಚೊಂಡೊಂದು ಪಂಡ ಅವೇನು ಪನಿಯರನೇ ಆಸದಲ ಇನಿ ಈ ಭಜನಾ ಮಂದಿರದ ಒಂಜಿ ಸಭಾಭವನದ ಉದ್ಘಾಟನೆದ ಕಾರ್ಯಕ್ರಮಡು ಯಾನು ಭಾಗವಹಿಸುವಂದೇ ಗೊತ್ತುಜ್ಜಿ ಐಟ್ಲ ವೇದಿಕೆಗೆ ಬರ್ತದೆ ನಿಕಲಿದ್ರು ಪಾತಿರುವಂತ ಅಂತಲ್ಲ ಗೊತ್ತುಜ್ಜಿ ಕೃಷ್ಣನ ಒಂಜಿ ಲೀಲೆಂದೆ ಪನೋಡು ಈಡೆಗೆ ಬಣ್ಣಗ ಒಂಜಿ ಬಾನ ಒಂಜಿ ಪ್ರೀತಿ ಹಾಕೊಂಡು ಅಭಿಮಾನ ಹಾಕೊಂಡು ಬಹುಶಃ ಈ ಭಜನಾ ಮಂದಿರಗಳ ಎಂಕಲ ಸುಮಾರು ಒಂಜಿ 45 ವರ್ಷದ ಸಂಬಂಧ ಉಂಡು ನಾನು ಸುಮಾರು ಒಂಜಿ 10 ವರ್ಷ ಉಪ್ಪುನಾಗ ಈ ಭಜನಾ ಮಂದಿರಕ್ಕೆ ಬರಿಯರು ಶುರು ಮಾಡ್ತೀನಿ ಎನ್ನ ಒಂದು 10 ವರ್ಷ ಪ್ರಾಯೋಡು ಕೃಷ್ಣನ್ನೇ ಉಲ್ಲೇರವಲು ಸುಮಾರು ಏನಾರೇನು 45 ವರ್ಷದಿಂಚಿ ಕೃಷ್ಣನ ಆರಾಧನೆ ಮಲ್ಪನೇನು ತಗೊಂದಿಲ್ಲ ಅಂಚನೆ ಉಲ್ಲು ಅನಿಲ್ ಉಲ್ಲೇರು ಅನಿಲ್ನ ಅಪ್ಪ ಕೃಷ್ಣಪ್ಪನ ಎತ್ತೇರು ವಿಷ್ಣು ಎತ್ತೇರು ಬಹುಶಃ ಎಂಕಲು ಪನಂಬರುಡು ಯಾನ್ಲ ಒಂಜಿ ಭಜನಾ ಮಂದಿರಡು ಭಜನೆ ಮಲ್ಪುಣ ಎನ್ನ ಬಂಧುಲು ಮಾತ ಸೇರಿದು ಪನಂಬರುಡು 1984 ಮುಟ್ಟ ಪನಂಬರುಡು ತಿನ್ನಕಲು ಎಂಕಲು ಪನಂಬರುಡ್ದು ಎನ್ನ ಹಿರಿಯಕಲ್ನೊಟ್ಟಿಗೂ ಸೈಕಲ್ಡ್ ಭಜನೆಗೆ ಬರುವಂಥ ಇದೆಗೆ ಸೈಕಲ್ಡ್ ಬಸ್ ಇಜ್ಜಿ ಗಾಡಿ ಇಜ್ಜಿ ಅಪ್ಪಗ ಸೈಕಲ್ಡ್ ಬರ್ಪಿನಿ ಎನ್ನ ಹಿರಿಯರ ನಕಲ್ ಮಾತ ಏನನ್ನು ಲೆತ್ತೊಂಬರುವಂತೇರಿ ಅಂಚಿತ್ತಿನ ಒಂಜಿ 45 ವರ್ಷದ ಸಂಬಂಧತ್ತಿನ ಒಂಜಿ ಕ್ಷೇತ್ರೋಡು ಇನಿ ಒಂಜಿ ಸಭಾಭವನದ ಉದ್ಘಾಟನದ ಕಾರ್ಯಕ್ರಮ ಏನನ್ನು ಉಂತದ್ದು ಪಾತೆರೋಡು ದಾಂಡ ಬಾರಿ ಹೆಮ್ಮೆ ಹಾಕೊಂಡು ಬಂದಲೆ ಅಪ್ಪಗ ಊರು ಮಾತ ಇಂಚಚ್ಚಿ ಎಲ್ಲೆಲ್ಲೂ ಮಾತ ಇತ್ತ ಮಾತ ಅಭಿವೃದ್ಧಿ ಆತನು ಅಪ್ಪನೇ ಪಂಡರು ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ನಮಕ್ ಈ ದೇಶ ಕೊಡ್ತಿನ ಸಂವಿಧಾನದ ಹತ್ರ ನಮ್ಮಂಚಿನ ಬಡ ಬಂಧುಲು ಇನಿ ತರೆದಿರ್ತದೆ ಮಾತೇನೊಟ್ಟುಗಳ ಉಂತದ್ದು ಪಾತೆರ್ಲ ಕಾತಂಡು ಸಾದಿ ನಡಪುಲ ಕಾತಂಡು ಮಾತೇನೊಟ್ಟುಗಳ ಅಭಿವೃದ್ಧಿ ಆತಲ ಕಾತಂಡು ಸುರೂಕಾದು ಆರ್ನ ಒಂಜಿ ಆ ಒಂಜಿ ಕೃಪೆಕ್ ಆರ್ನ ಒಂಜಿ ಆ ಒಂಜಿ ಶ್ರಮಕ್ಕೂ ನಮ್ಮ ಮಾತೆರ್ಲ ಚಿರಋಣಿ ಆದು ಪೋಡು ಕಾಂಡಲಕ್ಕದು ದೇವರಿಗೆ ಎತ್ತು ಕೈ ಮುಗ್ಗ್ಯಾರ ನಮ್ಮ ಪ್ರಾಮುಖ್ಯತೆ ಕೊರ್ಪನ ಆ ಬಾಬಾ ಸಾಹೇಬ್ ಅಂಬೇಡ್ಕರ್ ಎಗ್ಲ ಕಾಂಡಲಕ್ಕದು ಕೈ ಮುಗ್ಗಿನ ಒಂಜಿ ಅಭ್ಯಾಸನು ನಮ್ಮ ಮಲ್ತನೋಡಾಪನು ಆರ್ನ ರುನ್ನೋಟು ನಮ್ಮ ಉಲ್ಲ ಬಂದುಲೆ
ಭಾರಿ ಖುಷಿ ಆಪುಂಡು. ಇಂಚಿತ್ತಿನ ಒಂಜಿ ಸಭಾಂಗಣ ನಮಕ್ ಊರುಡು ತಿಕ್ಕಣಂದಂಡ ಉದ್ಘಾಟನೆ ಮಲ್ತಿನ ಬಂಧುಲು ಪಂಡೇರು ಒಂದು ನಮ್ಮ ಎಲ್ಲಿಯ ಕಾರ್ಯಕ್ರಮಗಳು ಉಪಯೋಗ ಆಪುಂಡು ಊರಿಗೂ ಉಪಯೋಗ ಆಪಿನಂಚಿನ ಕಾರ್ಯಕ್ರಮ ಬರಡು. ಬಹುಶಃ ನೆಟದ ಸರ್ಕಾರದ ಪ್ರತಿನಿಧಿನಕ್ಕಲು ಸರ್ಕಾರದ ಯಜಮಾನರನಕ್ಕಲು ನಮಕ್ ಎಡ್ಡೆ ರೀತಿಯ ಸಹಕಾರ ಕೊರಿನೆಡ್ತ ಅವರ ನೆಟೆ ಮತ್ತು ಅಭಿವೃದ್ಧಿ ಆಯರ ಸಾಧ್ಯ ಆತನು ಅಕ್ಲಿಗಲ ಈ ಇಡೀ ಸಮಸ್ತ ಎಂಕಲ್ನ ಬಂಧುಲ್ನ ಪರವಾದ ರೆಡ್ ಕೈನ್ಲ ಮುಗಿದು ಅಕ್ಲಿನ ಸೊಲ್ಮೆನ ಸಂದಾದ ಅಭಿನಂದನೆ ಪಣೊಂದು ನಿಕ್ಲಿಗೆ ಮಾತೆರೆಗಳ ಅಭಿನಂದಿಸ ಒಂದು ದುಂಬಗಲ ನಮ್ಮ ಸರ್ಕಾರದ ಒಟ್ಟುಪುಣಗ ಪ್ರತಿನಿಧಿನ ಕಲ್ನೊಟ್ಟುಗ ನಮ್ಮ ಸಂಬಂಧ ಅವಿನಾಭಾವ ಅದು ಪಡು ಎಡ್ಡೆ ರೀತಿಯ ಸಂಬಂಧನ ಬುಲೆಪಾಗ ಅಕಲು ಸರ್ಕಾರದ ನಂಕದಾದ ಕನಪೆರ ಅವೇನು ನಮ್ಮ ದಿತೋನುಗ ನಮ್ಮ ಅಕ್ಲಿಗೆ ಎಡ್ಡೆ ರೀತಿಯ ಸಂಬಂಧನು ದಿವೊಂದು ಮಾತೆನೊಟ್ಟುಗಳ ಎಡ್ಡೆ ಪುಡುಪ್ಪುಗ ಮಾತಾ ಸಮಾಜದೊಟ್ಟುಗಳ ಎಡ್ಡೆ ಪುಡುಪ್ಪುಗ ಪನೊಂದು ಎನ್ನ ರೆಡ್ಡು ಪಾತೆಯನ್ನು ಮುಕ್ತಾಯ ಮಂತೊಂದುಲ್ಲ. ನಮಸ್ಕಾರ. ಸುಲ್ಮೆಲ್ ಸನ್ಮಶುತ ರಾಮ ಬೆರಗ್ ಕಾರ್ಯಕ್ರಮದ ದುಂಬತ್ತಾದ ಹರೀಶ್ ಚಂದ್ರ ನಮ್ಮ ಅಧ್ಯಕ್ಷರು ತುಳಸಿದಾಸ್ ಬೆರು ಕಾರ್ಯಕ್ರಮಡು ಇತ್ತೆ ಪಾತ್ರ ಬಂದುಲೆ ಉಳ್ಳಾಲ ನಗರ ಸಭೆತ ಇಂಜಿನಿಯರ್ ಮಾತರೆಗಳ ನಮಸ್ಕಾರ. ಶ್ರೀ ಕೃಷ್ಣ ಭಜನಾ ಮಂಡಳಿ ಕಾಪಿಕಾಡು ನೆತ್ತ ನೂತನ ಸಭಾಭವನದ ಸಭಾರಂಭದ ವೇಗಿದ ಗುಪನ ಮಾತೆ ಗಣ್ಯರೇ ಅಂಚನೆ ಎದುರು ಕುಲ್ದಿನ ಮಾತೆ ಬೆನ್ನೇರಿ ಸುಮಾರು 40 ಲಕ್ಷ ವೆಚ್ಚಡಿ ಈ ಸಭಾಭವನ ನಿರ್ಮಾಣ ಆತಂಡ್ರಿ. ಸೊ 4 ವರ್ಷದ ಪಿರ ಅಧ್ಯಕ್ಷ ದಿನೇಶ್ ಎನ್ನ ಕೈತಲ್ಲಿ ಬರ್ತಿತ್ತೇರಿ ಎಂಕ್ಲಾಡ ಒಂಜಿ ಜಾಗ ಉಂಡು. ಸೊ ಒಂಜಿ ಸಭಾಭವನ ನಿರ್ಮಾಣ ಆವಡೊಂದು ದೇವರನ ಪುಣ್ಯನದ ಅನ್ನ ಅವೇ ಸಮಯಡು ಎಂಕ್ಲೆಗೆ ನಗರೋತ್ಥಾನ ಹಂತ 4 ರಿಲೀಸ್ ಆಂಡು. ಸೊ SC/ST ಫಂಡ್ ಸುಮಾರು 6 ಕೋಟಿ ಬತ್ತಂಡು. ಸೊ ಸನ್ಮಾನ್ಯ ಸ್ಪೀಕರ್ ಸರ್ ಎಂಕಲು ನೆತ್ತ ಪ್ರಸ್ತಾವನೆ ಮಲ್ತ ಒಂಜಿ ಸಭಾಭವನ ಆವಡೊಂದು ಅವ್ರು ಖುಷಿಟ್ಟು ಒತ್ತೊಂಡೇರು. ಸೊ ಟೆಂಡರ್ ಆದ ಇನ್ನು ಈತ್ ಮಲ್ಲ ಸಭಾಭವನ ನಿರ್ಮಾಣ ಆತಂಡು. ಸೊ ಈ ಸಭಾಭವನದ ಸದುಪಯೋಗ ಮಲ್ತೋನ್ಲೆ ಬಂಡ್ರೆ ನಾನು ಮಾತಾಡೋಕ್ಕೆ ಏನೋಲ್ಲೆ ಒಂಜಂಟೆ ನಿರ್ಮಾಣ ಆತಂಡು. ಸೊ ಕೊಡೊಂಜಿ ಇಂಚಿನ ಕೇಂದ್ರ ಪಂಡ ಒಂದು ಟಾಯ್ಲೆಟ್ ಬೋರ್ಡ್ ಒಂದು ಕೇಂದ್ರ. ಸೊ ಐಕಲ ಸ್ಪೀಕರ್ ಸರ್ ಒಂದು ಪ್ರಸ್ತಾವನೆ ಕೊರತ. ಸೊ ಸದ್ಯಕ್ಕೆ ಸ್ಯಾಂಕ್ಷನ್ ಆಪುಂಡು. ಸೊ ಈ ಸಭಾಭವನದ ಉದ್ದೇಶ ನೆರವೇರಿಸಾಲೆಂದು ಪಂಡದ ಏನ 2 ಪಾತ್ರ ಮುಗಿತಾನೆ. ಸಭಾಭವನದ ಸದುಪಯೋಗ ಮಲ್ತೊಲ್ಲೆ ಪನ್ಪಿನಚಿನ ನುಡಿಕೊರ್ನಚಿನ ತುಳಸಿದಾಸ ಬೆರಗೆ ಸೊಲ್ಮೆಲ್ ಸಂದೈತ ಮಲ್ತೊಂದು ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೇವಸ್ಥಾನದ ಅಧ್ಯಕ್ಷರಾಯನಚಿನ ಶ್ರೀಮನ್ ಹರೀಶ್ ಚಂದ್ರ ಕಾಪಿಕಾಡ್ ಎನ್ನ ಶ್ರೀಕೃಷ್ಣ ಪರಮಾತ್ಮಗೆ ಸುರಕಾದ ಅಡ್ಡ ಬರೊಂದು ವೇದಿಕೆತ್ತಿನ ಮಾತ ಬಂಧುಲೆಗೆ ನಮಸ್ಕರಿಸಿದ ಅವೇ ರೀತಿಯ ದುಂಬುತ್ತಿನ ಮಾತ ಬಂಧುಲೆಗೆ ನಮಸ್ಕರಿಸಿದ ಇನ್ನಿದ ಒಂದು ಯಥೋ ಕಾಲದ ಈ ಎಂಗಲ ಆಶೆದ ಫಲ ಇನಿ ಎಂಗಳಿಗೆ ಈಡೇರು ದಯಪಂಡ ಎಂಗಲು ಈ ಮಂದಿರಡು ಒಂಜಿ ದುಂಬೊಂಜಿ ಸಭಾಭವನ ಇತ್ತಂಡು ಅವನು ಎಂಗಲ್ ಬೇತರ್ ಇತ್ತಂಡು ಎಂಗಲು ಮನ್ಪೊಡು ಬಂದು ಸುಮಾರು ಪ್ರಯತ್ನ ಹೋದೆ ಅವ್ರ ಬಗ್ಗೆ ಹೆಂಗೆ ಯಾನ್ನ ಕೆಲಸದ ಒತ್ತಡದವರ ಹೆಂಗೆ ಪವರಾಜ್ ಎಂಗಳ ಅಧ್ಯಕ್ಷರು ದಿನೇಶರು ನೆತ್ತ ಬಿರಿಬತ್ತ ನೆಡ್ದವರ ಈ ಪೊರ್ಲೋದ ಒಂಜಿ ನಮ್ಮ ಸಮುದಾಯ ಭವನ ನಿರ್ಮಾಣ ಆಗ್ತದೆ ಸುಮಾರು ಖುಷಿ ಆಗ್ಬಿಟ್ಟು ದಯಪಂಡ ಅಂಚಿನ ಈ ನೆತ್ತ ಎಂಗ್ಲ ಈ ಕಾರ್ಯಕ್ರಮ ಬೋಟ್ನಾಥ್ ಮುಲ್ಪ ಮನ್ಪೆರ ಅವಕಾಶ ಉಂಡು ನನ್ನದು ಕೆಲಸ ಅಂತ ಬಾಕಿ ಉಂಡು ನಮ್ಮನ ಇಂಜಿನಿಯರ್ಡ ವಿನಂತಿವಂತಂದುಲ್ಲ ನೆಕ್ ಬತ್ತಿನ ಎಲೆಕ್ಟ್ರಿಕಲ್ ಅವಾರ್ಡ್ ಬೊಕ್ಕ ಮುಲ್ಪ ಕೆಲವುದ ಕೆಲಸ ಉಂಡು ಅವು ಓಲ ಪೂರ್ತಿ ಹಚ್ಚಿ ದಯಮಂತದ್ದು ಆಯ್ನಾತೆ ಬೇಕಂದೇನು ಮಂತು ಕೋರನ ಅಂದ ನೆಕ್ ಸಮಾಜಕ್ಕೂ ಉಪಯೋಗ ಪರ ಅವಕಾಶ ಆಪುಂಡು ಅವು ఆయన స్పీకర్ సార్ ఆయనతో ಬೇಗ ಬಂದದ್ದು ನಮ್ಮ ಗುತ್ತಿಗೆದಾರರು ಆರ್ಲ ಅರ್ಷದ್ ಈ ನೆಕ್ಬೋಡ್ತಿನ ಎಲೆಕ್ಟ್ರಿಕಲ್ದ ಅವು ಕೆಲಸ ಬಾಕಿ ಉಂಡು ದಯಮಂತದ್ದು ಏತು ಬೇಗ ನಾತು ಬೇಗ ನಿಕಲ್ ಇನ್ನೇನು ಮಂತು ಕೊರಿಯಾಡ ಈ ಜನಗಳಿಗೆ నేను ಸೇವೆ ಮನ್ಪೇರ ಅವಕಾಶ ಆಪುಂಡು ఆయనతో ಬೇಗ ಒಂಜಿ ವಾರ ನನಗೆ ಮಂತು ಕೊರಿಯಾಡ ದಯವಿಂದ ಎಲ್ಲನೇ ಒಂಜಿ ಕಾರ್ಯಕ್ರಮಪ್ಪ ದಿವಂದ ಅದಕ್ಕೆ ಹೆಂಗ ನಾ ಭಜನಾ ಮಂದಿರದ ಕನೆಕ್ಷನ್ ಅಂತ ಒಂದುಂಡು ಅದಕ್ಕೋಸ್ಕರ ನನಗೆ ಒಂಜಿ ವಾರ నేను ಇಮಿಡಿಯೇಟ್ ಮಂತು ಕೊರಿಯಾಡ ಜನಗಳಿಗೆ ಸೇವೆ ಕೊರ್ರೆ ಆಪುಂಡು ಅಂಚಾದ ಎಂಕಲ ಬಗ್ಗೆ ಇಮೇಟ್ ಒಂಜಿ ಈ ಸಭಾ ಕಾರ್ಯಕ್ರಮ ಬೇಕಾ ಅನ್ನಕ್ಕೆ ಕೈ ದೊಕ್ಕನ ವ್ಯವಸ್ಥೆ ಯಾರಂಡು ಅವಿಕಲ ನಿಕಲ್ನ ಇರ್ನ ಕೊಡುಗೆ ಆದ ಒಂಜಿ ಮಂತ ನನ್ನಲ್ಲ ಎಂಕಲು ಎಡ ರಿಕ್ವೆಸ್ಟ್ ಮಂತೊಂದಿಲ್ಲ ಆ ಕೊಡುಗೆ ಆದಲ್ಲ ಒಂಜಿ ನೆಕ್ ಬರ್ತಾನೆ ವ್ಯವಸ್ಥೆ ಮಂಪೋಡು ಬಂದು ವಿನಂತೊಂದಿಲ್ಲ ಸೊ ಅಂಚಾದ ಈಗ ಪಾತ್ರ ಅವಕಾಶ ಮಾತ್ರೆಗಳ ಹೃತ್ಪೂರ್ವಕ ಒಂದು ಮಂತೊಂದು ಎನ್ನ ಪಾತ್ರ ಮುಕ್ತ ಕಾಪಿಕಾಡ್
ಅಧ್ಯಕ್ಷರನ್ನ ಪಾತ್ರ ದುಂಬು 2 ಜನಕ್ಕೆ ಗೌರವ ಕಾರ್ಯಕ್ರಮ ಉಂಡು. ಸುರುಕಾದ ಮಾಕಾಳಿ ಸ್ಥಾನ ಬಕ್ಕ ಈ ಒಂಜಿ ಶ್ರೀಕೃಷ್ಣ ಭಜನಾ ಮಂದಿರಗ್ ಮಸ್ತ್ ಉಮೇದಡ್ ಕೆಲಸ ಮಲ್ತಿನಾರು ಸುರೇಶ್ ಭಟ್ನಗರ ಅರೆನ ಈ ಸನ್ಮಾನ ಮಲ್ಪೋಡು ಪನ್ಪಿನಂಚಿನ ಸಮಿತಿದ ತೀರ್ಮಾನದ ಮಲ್ತಾರು ಬತ್ತದ ಸನ್ಮಾನನು ಸ್ವೀಕಾರ ಮಲ್ತನೋಡು ಬಂದುಲೆ ರಡ್ಡು ಪುಣ್ಯದ ಕ್ಷೇತ್ರ ನಮ್ಮ ಬ್ರಹ್ಮಶ್ರೀ ಮುಗೇರ ಮಾಕಾಳಿ ದೇವಸ್ಥಾನ ಐತ ಬ್ರಹ್ಮಕಲಶ ಆದುಪ್ಪಾಡು 5 ಪಕ್ಕ ಶ್ರೀಕೃಷ್ಣ ಭಜನಾ ಮಂದಿರದ ಒಂಜಿ ಉಮೇದ ಆದುಪ್ಪಾಡು ಈ ರಡ್ಡು ಸಂಸ್ಥೆಡ್ಲ ಬಾರಿ ಪೊರ್ಲುಡು ಕೆಲಸ ಮಾಡ್ತದೆ. ಈ ಒಂಜಿ ನಮ್ಮ ಏರುಪುರ ಮುಲ್ಪ ಪದಾಧಿಕಾರಿಗಳರ ಸುರೇಶ್ ಭಟ್ನಗರ ಬೆರೆಗ್ ಈ ಪೊರ್ತುಡು ಈ ಸನ್ಮಾನ ಕಾರ್ಯಕ್ರಮ ಆ ಒಂದುಂಡು ಬಂದುಲೆ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೇರೆ ಶಾಲು ಪಾಡುವೇರು 5 ಪಕ್ಕ ನಗರಸಭೆತ ನಿರಲ್ಡ್ ಪ್ರತಿ ಮಲ್ಲ ಕೆಲಸವನ್ನು ಮಲ್ತಿನಾರು ಬಾರಿ ಒಂಜಿ ನಿಷ್ಠದ ಕೆಲಸದಾರು. ಈ ನಿಷ್ಠದ ಕೆಲಸ ಮಲ್ತೊಂದು ಮುಲ್ಪ ಮಲ್ಲ ಸೇವೆ ಮಲ್ತೊಂದು 40 ಲಕ್ಷದ ಈ ಒಂಜಿ ನಮ್ಮ ಹೊಸ ಸಭಾಭವನದ ಕಟದಿನಾರು ಗುತ್ತಿಗೆದಾರರು ಹರ್ಷದ್ ಬೆರಗ್ ಈ ಪುರ್ತುಡು ಮೈಸೂರು ಪೇಟದ ಗೌರವದೊಟ್ಟಿಗೆ ಅರೆಗ ಈ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ತಂದುಲ್ಲ, ಅಭಿನಂದನೆ ಕಾರ್ಯಕ್ರಮ ತಂದುಲ್ಲ. ಹರ್ಷದ್ ಅಮೀರ್ ಬೆರಗ್ ನಲ್ಲಾತ್ ಕೆಲಸ ತಿಕ್ಕಾಡು ಆ ಕೆಲಸದ ರೀತಿಯ ಗುಣಮಟ್ಟೋಡು ಕೆಲಸನು ನಲ್ಪಾದ ಕೊರಡು ಪನಂದು ಈ ಪುಟ್ಟುಡು ಅರೆಗ ಮಾತ ಬಂದುಳ್ಳ ಪರವಾದ ಜೋರ್ದ ಕೈತಾಟೋಡು ಅಭಿನಂದನೆ ಸಂದಾಯಿತ ಮಲ್ಪೋಡು ಬಂದಕ್ಕೆ ಎಂದು ನಿಮ್ಮ ಬಾಳು ಒಳಿತಾಗಲಿ, ಬೆಳಕಾಗಲಿ, ಶುಭವಾಗಲಿ. ವಂದನೆಗಳು. ಥ್ಯಾಂಕ್ ಯು. ಫಸ್ಟ್ ಬಿಲ್ಡಿಂಗ್ ವರ್ಕ್ ಒಂದು ಬ್ಯಾಂಗ್ಳೂರು ಬೊಕ ಔಟ್ಸ್ಕರ್ಟ್ಸ್ ಯಾನ್ ರೋಡ್ ರಿಟೈನಿಂಗ್ ವಾಲ್ದ ಬೇಲೆನೆ ಜಾಸ್ತಿ ಮಂತಿನಿ ಒಂದು ಎನ್ನ ಫಸ್ಟ್ ಬಿಲ್ಡಿಂಗ್ ವರ್ಕ್. ಸೊ ಯಾನ್ ಏಪಲ ನೆನಪ್ದೀಪೆ ಎನ್ನ ಒಂದು ಬೇಲೆ 24/11/24 ಮೂಲ ಗುದ್ದಲಿ ಪೂಜೆ ಆತೀನಿ. ಆ ದಿನೆಲ್ಲ ಸರ್ ಇತ್ತಿಜರು ಲಾಸ್ಟ್ ಮಿನಿಟ್ ಅದನ್ನು ಚೇಂಜಸ್ ದಾರ್ ಕ್ಯಾನ್ಸಲ್ ಆಯ್ನಿ ಇನ್ನಿಲ್ಲ ಅಂಚನೆ ಲಾಸ್ಟ್ ಮಿನಿಟ್ ಆರು ಇತ್ತಿಜೇರು ಒಂದು ಇನಾಗ್ರೇಷನ್ಗೆ. ಬಟ್ ಆರ್ನ ಸಪೋರ್ಟೆಡ್ ನಮಕೊಂದೊಂಜಿ ಎಡ್ಡಂಜಿ ಹಾಲ್ ಆತಂಡು. ಇನಿಷಿಯಲಿ ಯಾನ್ ಉಳ್ಳಾಲಡ್ ಬೇಲೆ ದಪ್ಪನಾಗ ಪೂರಕಲ್ಕೇನಿಯರು ಉಳ್ಳಾಲಡ್ ಎಂಚ ಬೇಲೆ ಮನ್ಪು ಅಂದ್ ಅವ್ಲು ಚೂರು ಬಂಗ ಅಂದ್ ಎಂಕ ಅಕ್ಲು ಓ ಉಳ್ಳಾಲ ಪಂಟಿನಿ ಹೆಂಗೆ ಗೊತ್ತಿಜ್ಜಿ ಎಂಕ ಬಾರಿ ಮೂಲೆ ಪೂರಕಲ್ ಸಪೋರ್ಟ್ ಮಂದೇರು. ಶಶಿ ಅಕ್ಕ ಅವಡು, ದಿನೇಶ್ ಅಣ್ಣ ಅವಡು, ಸುರೇಶ್ ಸರ್ ಅವಡು ಪೂರಕಲ್ ಎಂಕೆ ಪೂರ ತುಳಸಿ ಸರ್ ಅವಡು ಪೂರ ಎಂಕೆ ಸಪೋರ್ಟ್ ಮಂದೇರು. ಸೊ ಥ್ಯಾಂಕ್ ಯು. ಎಸ್ಟಿಮೇಟೆಡ್ ಇಟ್ಟಿನ ಪೂರ ನಮ್ಮ ಬೇಲೆ ಮಂದ ಐತೊಟ್ಟಿಗೆ ನಮ್ಮ ಅರೌಂಡ್ ದ ಹಾಲ್ ನಮ್ಮ ಕಾಂಕ್ರೀಟ್ ಮಂದ ಸ್ಟೇರ್ಸ್ ಇತ್ತು ಜಿ ಎಸ್ಟಿಮೇಟೆಡ್ ಅವಲ್ಲ ನಮ್ಮ ಒಂಜಿ ಮಂತದ ರೇಲಿಂಗ್ ಪೂರ ಕೊರ್ದು ಏತೆ ನಮ್ಮದು ನಮ್ಮ ಕಾತಂಡು ಫುಲ್ ಇಂಟರ್ಲಾಕ್ದ ಕ್ವಾಂಟಿಟಿ ಫುಲ್ ಮೂಲೆ ನಮ್ಮ ಪಾಡ್ದೀನಿ ತರೆಗೆ ತರೆ ಮುಟ ಗೋಯಲೆಗ್ಲ ನಮ್ಮ ಒಂಜಿ ಕಾಂಕ್ರೀಟ್ ದ ಬೇಲೆ ಮಂತದ ಪೂರ ಒಂಜಿ ಕಂಪ್ಲೀಟ್ ಆದ ಫಿನಿಶ್ ಮಂತ್ ಕೊರ್ತಾ ನಮ್ಮ. ಸೊ ಪೂರಕ್ಲೆಗೆ ಥ್ಯಾಂಕ್ ಯು. ಜೈ ಹಿಂದ್, ಜೈ ಕರ್ನಾಟಕ. ತುಳು ಆತ ಬತ್ತ ಜಿಲ್ಲ ಬಾರಿ ಪೊರ್ಲದ ತುಳು ಪಾತ್ ಹಿರಿಯರ ಒಂಜಿ ಸಪೋರ್ಟ್ ಮಲ್ತೇರು ಬಂಡೇರು ಒಂಜಿ ಕಿರಿಕಿರಿಲ ಮಲ್ತಿದ್ದು ಉಪ್ಪೇರು ಒಂಜಿ ಬೇಲೆನಾಗ ಈತ ಬೇಲೆನಾಗ ಮಸ್ತ್ ಕಿರಿಕಿರಿ ಆಪಿ ನಾವು ಸಹಜ ಆಂಡ ಕಿರಿಕಿರಿಲ ಸಪೋರ್ಟದ ನಡುಟು ಪೊರ್ಲದೊಂಜಿ ಸಭಾಭವನ ಮಲ್ತಾರೆ ಇರಗ ಸೊಲ್ಮೇಲೆ ನೀ ಪೊರ್ತುಡು ಇಡೀ ಸಂಸ್ಥೆದ ಪರವಾದು ಕೊರೊಂದು ಅಧ್ಯಕ್ಷರನ್ನ ನುಡಿದು ತುಂಬತ್ತಾದು ಎಲ್ಲೆದ ದಿನ ಈ ವಾಲಡ್ ಎಲ್ಲ ಸುರೂತ ಕಾರ್ಯಕ್ರಮ ನಮ್ಮ ಲಕ್ಷ್ಮಣ್ ಕಾಪಿಕಾಡರ್ನ ಬುಡದಿ ರಾಧಿಕನ ಬಯಕೆದ ಕಾರ್ಯಕ್ರಮ ಉಂಡು, ಸೀಮಂತದ ಕಾರ್ಯಕ್ರಮ, ಅಟ್ಟೆಲ್ ಜಿಂಜೋನಂಚಿನ ಕಾರ್ಯಕ್ರಮ ಇರಗ ನಿಕ್ಲೆ ಅಭಿನಂದನೆಯಲ್ಲಿ ಅಂಚನೆ ಮಾತೆಲ್ಲ ಬಲೆ ಸೀಮಂತ ಕಾರ್ಯಕ್ರಮ ಮಗುದೇ ಕೇಳುವಂಥ ಜನ ಜಾಸ್ತಿ ಅವಡು ಅಂತ ಇಂಥ ಲೆಕ್ಕೋಡು ವಾಲದ ಹೊಸತ ಲೆಕ್ಕೋಡು ಅದೇ ಗುರುಕಾರ್ಮದ ನುಡಿಕೊರ್ಕ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟಿತ್ತೆ ಗುರುಕಾರ್ಮದ ನುಡಿಕೊರಡು ಬಂದು ಕೇಳಿಲ್ಲ. ನಾನು ನಮ್ಮಂಥ ಎಲ್ಲ ದೇವದೇವರನ್ನ ಮನಸ್ಸು ಸ್ಮರಿಸುತ್ತಾ ಪೂಜನೀಯ ಡಾಕ್ಟರ್ BR ಅಂಬೇಡ್ಕರ್ ಅವರನ್ನ ಮನಸ್ಸು ಸ್ಮರಿಸುತ್ತಾ ಶ್ರೀ ಕೃಷ್ಣ ಭಜನಾ ಮಂಡಳಿ ಕಾಪಿಕಾಡು ಉಲ್ಲಾಲ ಇದರ ಒಂದು ಸುಂದರವಾದ ಸಭಾಭವನದ ಉದ್ಘಾಟನೆ ಈಗಾಗಲೇ ನೆರವೇರಿದೆ.
ನಮ್ಮ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದಂತಹ ನಮ್ಮೆಲ್ಲರ ಆತ್ಮೀಯರು, ಗೌರವಾನ್ವಿತರಾದಂಥ ನಮ್ಮ ಸುರೇಶ್ ಭಟ್ನಗರ್ ಅವರು ನಮ್ಮ ಜೊತೆ ಇದ್ದಾರೆ. ನಮ್ಮ ಶಶಿಕಲಾ ಅಂಬೇಡ್ಕರ್ ನಗರ ಮಾಜಿ ಅಧ್ಯಕ್ಷರು, ಉಳ್ಳಾಲ ನಗರ ಸಭೆ ನಮ್ಮ ಜೊತೆ ಇದ್ದಾರೆ. ಅದೇ ರೀತಿ ಎ.ಜೆ. ಶೇಖರ್ ಈಗಾಗಲೇ ನಮಗೆ ಶುಭಾಶಯಗಳನ್ನು ಹೇಳಿ ಹೋಗಿದ್ದಾರೆ. ಬಾಜಿಲ್ ಡಿಸೋಜರ್ ಅವರು, ಅದೇ ರೀತಿ ನಮ್ಮ ಸಹಾಯಕ ಇಂಜಿನಿಯರ್ದ ತುಳಸಿದಾಸ್ ಅವರು, ನಮ್ಮ ಗೋಪಿನಾಥ್ ಕಾಪಿಕಾಡ್ ಅವರು, ನಮ್ಮ ಅರ್ಷದ್ ಅಮೀನ್ ಈ ಸಭಾಭವನದ ಗುತ್ತಿಗೆದಾರರು, ಅದೇ ರೀತಿ ನನ್ನ ಆತ್ಮೀಯರಾದಂಥ ಹರಿಶ್ಚಂದ್ರ, ನಮ್ಮ ಬ್ರಹ್ಮಶ್ರೀ ಮುಗೇರ ಮಹಾಂಕಾಳ ದೇವಸ್ಥಾನದ ಅಧ್ಯಕ್ಷರು ನಮ್ಮ ಜೊತೆ ಇದ್ದಾರೆ. ದಿನೇಶ್ ಕಾಪಿಕಾಡ್, ಈ ಮಂಡಳಿಯ ಅಧ್ಯಕ್ಷರು ದಿನೇಶ್ ಕಾಪಿಕಾಡ್ ಅವರ ಒಂದು ಕ್ರಿಯಾಶೀಲತೆಯಿಂದ ಈ ಒಂದು ಭವನ ಆಗಿದೆ ಅಂತೇಳಿ ನಮಗೂ ಕೂಡ ಗೊತ್ತಾಗಿದೆ. ಅದೇ ರೀತಿ ರಾಮ್ ಅವರು ಇದ್ದಾರೆ, ಡೆಪ್ಯೂಟಿ ತಹಶೀಲ್ದಾರ್ ಮೂಡಬಿದ್ರೆ. ಅದೇ ರೀತಿ ಶ್ರೀನಿವಾಸಣ್ಣವರು ನಮ್ಮ ಜೊತೆ ಇದ್ದಾರೆ. ಈ ಕಾರ್ಯಕ್ರಮವನ್ನು ಭಾಳ ಅಚ್ಚುಕಟ್ಟಾಗಿ ನಿರೂಪಣೆ ಮಾಡಿದಂಥ ನನ್ನ ಆತ್ಮೀಯ ಮಿತ್ರರಾಗಿರ್ತಕ್ಕಂಥ ನಮ್ಮ ರೋಹಿತ್ ಅವರು ನಮ್ಮ ಜೊತೆ ಇದ್ದಾರೆ. ನಮ್ಮ ಗಿರೀಶ್ UK ಗಾಂಧಿನಗರ್ ಅವರು ಸೇರಿರ್ತಕ್ಕಂಥ ಎಲ್ಲ ಗೌರವಾನ್ವಿತರಿಗೆ ಗೌರವಪೂರ್ಣ ನಮನಗಳನ್ನು ಸಲ್ಲಿಸ್ತಾ ಭಾಳ ಸುಂದರವಾದ ಒಂದು ಚಿಕ್ಕದಾದ ಚೊಕ್ಕದಾದ ಸಭಾಭವನ ನಿರ್ಮಾಣ ಆಗಿ ಇವತ್ತು ಲೋಕಾರ್ಪಣೆಗೊಂಡಿದೆ. ಈ ಕಾರ್ಯಕ್ರಮಕ್ಕೆ ಶುಭವನ್ನು ಕೋರ್ತಾ ಈ ರೀತಿ ಎಲ್ಲ ಕಾರ್ಯಕ್ರಮಗಳು ನಡೆದಾಗ ಈ ಭಾಗ ಇನ್ನಷ್ಟು ಅಭಿವೃದ್ಧಿ ಆಗಲಿಕ್ಕೆ ಸಾಧ್ಯತೆ ಇದೆ. ಇವತ್ತು ಈ ಸಭಾಭವನವನ್ನು ಅದನ್ನು ಒಳ್ಳೆ ರೀತಿಯಲ್ಲಿ ಒಂದು ಶುಚಿತ್ವವನ್ನು ಕಾಪಾಡುವುದರ ಮೂಲಕ ಎಲ್ಲ ಕಾರ್ಯಕ್ರಮಗಳಿಗೆ, ಎಲ್ಲ ಶುಭ ಕಾರ್ಯಕ್ರಮಗಳಿಗೆ ಉಪಯೋಗವಾಗುವ ರೀತಿಯಲ್ಲಿ ಇದನ್ನು ಬಳಸ್ತಕ್ಕಂಥ ಕೆಲಸವೂ ಕೂಡ ನಮ್ಮ ಈ ಕೃಷ್ಣ ಭಜನಾ ಮಂಡಳಿಯಿಂದ ಆಗಬೇಕಾಗಿದೆ. ಮುಂದಿನ ದಿನಗಳಲ್ಲಿ ಇನ್ನಷ್ಟು ಅಭಿವೃದ್ಧಿ ಕೆಲಸಗಳು ಆಗಬೇಕು ಅಂತೇಳಿ ಹರಿಶ್ಚಂದ್ರನವರು ಹೇಳಿದ್ದಾರೆ. ಮಾನ್ಯ ನಮ್ಮ ಸ್ಪೀಕರ್ ಅವರು ಅದೆಲ್ಲಕ್ಕೂ ಕೂಡ ತನ್ನ ಕೊಡುಗೆಯನ್ನು ನೀಡಿದ್ದಾರೆ. ಒಟ್ಟಿನಲ್ಲಿ ನಾವೆಲ್ಲ ಸೇರಿ, ನಾನು ಯಾವತ್ತೂ ಹೇಳಲಿಕ್ಕಿದೆ, ನಾವೆಲ್ಲರೂ ಕೂಡ ಈ ಸಮಾಜದಲ್ಲಿ ಒಂದೇ ತಾಯಿಯ ಮಕ್ಕಳ ರೀತಿಯಲ್ಲಿ ಅತ್ಯಂತ ಈ ಕೆಲಸ ಕಾರ್ಯಗಳನ್ನು ಮಾಡುವಾಗ ಭಯಭಕ್ತಿಯಿಂದ ಮಾಡಿದಾಗ ಆ ದೇವರ ದಯೆ ಕೂಡ ಆ ಕೆಲಸ ಕಾರ್ಯಗಳಿಗೆ ಸಿಗ್ತದೆ. ಆ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಕೂಡ ಕೆಲಸ ಕಾರ್ಯಗಳನ್ನು ಮಾಡೋಣ ಅಂತ ಹೇಳ್ತಾ, ಈ ಸಂದರ್ಭದಲ್ಲಿ ಬೇರೆ ಬೇರೆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸುವಂಥ ಸಂದರ್ಭ ನನಗೆ ಆ ಕಡೆ ಬಂದಾಗ ಸ್ವಲ್ಪ ಇದೆ, ಇಲ್ಲಿಗೆ ಬಂದಾಗ ಭಾಳ ಖುಷಿ ಆಯಿತು. ಯಾಕೆ ಅಂತ ಹೇಳಿದ್ರೆ ಒಳ್ಳೆಯ ಸ್ಥಳವಕ್ಕೆ ಸೇರತಕ್ಕಂಥ ಜಾಗ, ಕಾರ್ಯಕ್ರಮಕ್ಕೆ ಮಾಡಲಿಕ್ಕೆಲ್ಲ ಯೋಗ್ಯವಾದಂಥ ಸ್ಥಳ. ನಮ್ಮ ಭಜನಾ ಶ್ರೀಕೃಷ್ಣ ದೇವರ ಭಜನಾ ಮಂಡಳಿಯೂ ಕೂಡ ಭಾಳ ಒಳ್ಳೆ ರೀತಿಯಲ್ಲಿ ಕೆಲಸ ಮಾಡೋದನ್ನು ನೋಡ್ತೀವಿ. ಒಟ್ಟಿನಲ್ಲಿ ಕಾರ್ಯಕ್ರಮ ಯಶಸ್ವಿಯಾಗಿದೆ. ಮುಂದಿನ ದಿನಗಳಲ್ಲೂ ಕೂಡ ಶ್ರೀದೇವರ ಆಶೀರ್ವಾದದಿಂದ ಈ ಒಂದು ಶ್ರೀಕೃಷ್ಣ ಭಜನಾ ಮಂಡಳಿ ಇನ್ನಷ್ಟು ಈ ಭಾಗದ ಜನರಿಗೆ ಒಳ್ಳೊಳ್ಳೆಯ ಕೆಲಸ ಕಾರ್ಯಗಳನ್ನು ಮಾಡುವುದರ ಮೂಲಕ ಸಮಾಜಮುಖಿಯಾಗಿ ತೊಡಗಿಸಿಕೊಳ್ಳಲಿ ಅಂತೇಳಿ ನಾನು ವಿನಂತಿಯನ್ನು ಮಾಡ್ತಾ, ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ಕೂಡ ಕರೆದು ಆ ಒಂದು ಅವಕಾಶ ನಮಗೂ ಕೂಡ ಈ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂಥ ಎಲ್ಲರಿಗೂ ಕೂಡ ಅಭಿನಂದನೆ ಸಲ್ಲಿಸ್ತಾ ತಮಗೆಲ್ಲರಿಗೂ ಕೂಡ ಒಂದಿಷ್ಟ ನನ್ನ ಮಾತುಗಳನ್ನು ನಿಲ್ಲಿಸ್ತೇನೆ. ಜೈ ಹಿಂದ್. ಅಧ್ಯಕ್ಷೀಯ ನುಡಿಯೊಂದಿಗೆ ಈ ಒಂದು ನೂತನ ಸಭಾಭವನ ಎಲ್ರಿಗೂ ಕೂಡ ಸದುಪಯೋಗವಾಗಲಿ ಅನ್ನುವ ಆಶಯದೊಂದಿಗೆ ಈ ಕಾರ್ಯಕ್ರಮಕ್ಕೆ ಶುಭ ನಡೆಸಿದಂತಹ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟಿ ಅವರಿಗೆ ಅಭಿನಂದನೆಗಳನ್ನ ಸಲ್ಲಿಸುತ್ತಾ, ಕಾರ್ಯಕ್ರಮದ ಅಖೇರ್ದ ಕಡೆಗೆ ಬಂದುಲೆ ಇಂಥ ಈ ಒಂಜಿ ಸಭಾಭವನದ ಉದಿಪನ ಮಲ್ತು ಕೊರ್ನಚಿನ ಸುರೇಶ್ ಭಟ್ನಗರ ಬೆರಗ್ ಮಾತ ಬಂದುಲ್ಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಲೆನ್ ಸಂದೈತ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಒಪ್ಪುನಂಚಿನ ಶ್ರೀಮತಿ ಶಶಿಕಲಾ ಬೆರಗಲ ಮಾತ ಬಂದುಲ್ಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಕಾರ್ಯಕ್ರಮಡು ಒಪ್ಪುನಂಚಿನ ಸನ್ಮಶ್ರುತ ತುಳಸಿದಾಸ್ ಬೆರಗಲ ಈ ಮಾತ ಬಂದುಲ್ಲ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಉಪ ತಹಶೀಲ್ದಾರ್ ಅಂಚಿನ ಶ್ರೀಮನ್ ರಾಮ ಬೆರಗಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಸನ್ಮಶ್ರುತ ಹರಿಶ್ಚಂದ್ರ ಅಧ್ಯಕ್ಷರು ಬೆರಗಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಶ್ರೀಮಾನ್ ಗೋಪಿನಾಥ್ ಕಾಪಿಕಾಡ್ ಬೆರಗಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಈ ಕಾರ್ಯಕ್ರಮದ ಕಾಂಟ್ರಾಕ್ಟರ್ ಐನಂಚಿನ ಅರ್ಷದ್ ಅಮೀರ್ ಬೆರಗಲ ಉಡಲ್ ದಿಂಜಿನ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಕೃಷ್ಣ ಭಜನಾ ಮಂಡಳಿದ ಅಧ್ಯಕ್ಷರಾದ ಉಪ್ಪುನಂಚಿನ ಶ್ರೀಮಾನ್ ದಿನೇಶ್ ಕಾಪಿಕಾಡ್ ಬೆರಗಲ ಸೊಲ್ಮೆನ್ ಸಂದೈತ ಮಲ್ತೊಂದುಲ್ಲೆ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೇವಸ್ಥಾನದ ಗುರುಕಾರರಂಚಿನ ಶ್ರೀನಿವಾಸ್ ಬೆರಗಲ ಸೊಲ್ಮೆನ್ ಸಂದೈತ ಮಲ್ತೊಂದು ಅಧ್ಯಕ್ಷತೆಯನ್ನು ವಹಿಸುವನಂಚಿನ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು ಬೆರಗ್ ಮಾತ ಬಂದುಳ್ಳ ಪರವಾದ ಸೊಲ್ಮೆನ್ ಸಂದೈತ ಮಲ್ತೊಂದು ಮಾತ ಬಂದುಲೆಲ್ಲ ಪಾಲ್ದೆತೋ ನನಿಕ್ಲೆಗ್ ಸೊಲ್ಮೆನ್ ಪನೊಂದು ವನಸ್ತ ವ್ಯವಸ್ಥೆ ಉಂಡು ಮಲ್ತದು ವನಸ್ತ ವ್ಯವಸ್ಥೆ ಉಂಡು ಅವೇನು ಮಾತೆಲ್ಲ ನಿಕಲ್ ಸ್ವೀಕಾರ ಮಲ್ತು ಪೋಡು ಪನೊಂದು ಈ ಒಂಜಿ ಪುರುಳುದ ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲೆ ಸರ್ವೇ ಜನ ಸುಖಿನೋ ಭವಂತು ಸರ್ವರ ಬಾಳು ಒಳಿತಾಗಲಿ ಬೆಳಕಾಗಲಿ ಶುಭವಾಗಲಿ ವಂದನೆಗಳು. ಥ್ಯಾಂಕ್ ಯು.